Thank you. Modi. ಪೊಗರೆ ಬಿಟ್ಟ ನರೇಂದ್ರ ಮೋದಿ. ಎಲ್ಲಿ ಹೋಯಿತು ಕಪ್ಪು ಹಣ? ಎಲ್ಲಿ ಹೋಯ್ತು ಕಪ್ಪು ಹಣ? ಎಲ್ಲಿ ಹೋಯಿತು 15 ಲಕ್ಷ? ಎಲ್ಲಿ ಹೋಯ್ತು 15 ಲಕ್ಷ? ಸಿಪಿಎಂ ಪಕ್ಷದ ವಿರೋಧ ಪೂಜನೆ ಸಮ್ಮೇಳನದ ನಡಪಾದ ಕೋಡ ಪಂಡದು ವಿನಂತಿ ಮಲ್ಪ. ಅಶೋಕ್ ಶೆಟ್ಟಿ ಪೂಕೋರ್ದು ಸ್ವಾಗತ ಮಲ್ಪಡುವ ಕೊಡು ವಿನಂತಿ ಮಲ್ಪ. ಅಂಚನೆ ಕಾಮ್ರೇಡ್ ವಸಂತಾಚಾರ್ಯಗೆ ಕಾಮ್ರೇಡ್ ಮಹಾಬಾಲ್ ಡಿಪ್ಪೆಲ್ ಮಾರ್ ಪೂಕೋರ್ದು ಸ್ವಾಗತ ಮಲ್ಪಡುವ ಕೊಡು ವಿನಂತಿ ಮಲ್ಪ. ಅಂಚನೆ ಕಾಮ್ರೇಡ್ ಕೃಷ್ಣ ಸಾಲಿಯರಿಗೆ ಜಯಂತ ಅಮಲ್ ಮುಖೇನ ಪೂಕೋರ್ದು ಸ್ವಾಗತ ಮಲ್ಪಡುವಂತ ಕೇಳೋಣ. ಅಧ್ಯಕ್ಷರಾಯನ ರಾಮಚಂದ್ರ ಬಬ್ಬುಗಟ್ಟೆಗೆ ಜೀವನ್ ಜೀವನ್ ಕುತ್ತಾರ್ ಇಂಬೇರು ಪೂಕೋರ್ದು ಸ್ವಾಗತ ಮಲ್ಪಡುವಂತ ವಿನಂತಿ ಮಲ್ಪ. ಜಿಲ್ಲಾ ಸಮಿತಿ ಸದಸ್ಯರಾಯನ ಪದ್ಮಾ ಶೆಟ್ಟರಿಗೆ ಕಾಮ್ರೇಡ್ ವಿಲಾಸಿನಕ್ಕ ಪೂಕೋರ್ದು ಸ್ವಾಗತ ಮಲ್ಪಡುವಂತ ಕೇಳೋಣ. ಈ ಸಭೆಯನ್ನು ಅಧ್ಯಕ್ಷರು ನಡಪಡ್ಕೊಂಡು ಬಂದು ಬಂಧುವೆ, ಸಿಪಿಎಂ ಪಕ್ಷದ ಇನ್ನಿತ ಕಾರ್ಯಕ್ರಮವನ್ನು ಸ್ವಾಗತ ಮಲ್ತಿನ ಅಂಚನೆ ಅಂಚನೆ ಇನ್ನಿತ ಸಿಪಿಎಂ ಉಳ್ಳಾಲ ವಲಯದ ಸಮ್ಮೇಳನದ ಐಕ್ಯ ನೂತನ ಕಾರ್ಯದರ್ಶಿ ಜಯಂತ್ ನಾಯ್ಕೇರಿ ಪಂಡೇರ್ ಸಮ್ಮೇಳನ ಅದು ಐಕ್ಯಾತ್ರ ಸಿಪಿಎಂ ಪಕ್ಷದ 4 ವರ್ಷದ ಅವಧಿದು ಈ ಒಂಜಿ ಉಳ್ಳಾಲ ವಲಯ ಸಮಿತಿ ಇಡೀ ನಮ್ಮ ಈ ಉಳ್ಳಾಲ ವಲಯ ಭಾಗಡು ಚಟುವಟಿಕೆ ಏತು ಮಲ್ತನು ಮತ್ತು ಎಂಚಿನ ಸಾಧಕ ಬಾಧಕಾಂಡು ಜನಸಾಮಾನ್ಯರ ಈ ಒಂಜಿ ಪ್ರದೇಶದ ರೈತರನ್ನ, ಕಾರ್ಮಿಕರನ್ನ, ದಲಿತರನ್ನ, ಅಂಚನೆ ಬೇತೆ ಬೇತೆ ವಿಭಾಗದ ಯುವ ಜನಕುಲ್ನ ಮಾತ ಈ ಮಾತ ಈ ವಲಯದ ಮಾತ ಜನಸಾಮಾನ್ಯರ ಪರವಾದ ಈ ಒಂಜಿ ಪಕ್ಷ 4 ವರ್ಷದ ಅವಧಿಡು ಅಕ್ಕಲ ಪರವಾದ ಎಂಚಿನ ಕೆಲಸ ಮಲ್ತದೆ. ಅಂಚನೆ ಇನಿ ಈ ಒಂಜಿ ಪ್ರದೇಶಡು ಈ ಒಂಜಿ ಸಂಘಟನೆ ವಿಚ್ಛಿದ್ರಕಾರಿ ಮಲ್ಪರೆ ಪ್ರಯತ್ನ ಮಲ್ಪಂಚಿನ ಶಕ್ತಿದ ವಿರುದ್ಧ ಏತ್ ಮಾತ ಹೋರಾಡಿ ಪನ್ಪ ರೀತಿ ವಿಮರ್ಶೆ ಮಲ್ತದೆ. ನನದ 3 ವರ್ಷ ಅವಧಿಗೆ ಒಂಜಿ ಹೊಸ ಸಮಿತಿನ ರಚನೆ ಮಲ್ತದೆ, ಐಕೊಂಜಿ ಕಾರ್ಯದರ್ಶಿನ ಆಯ್ಕೆ ಮಲ್ತಂಡು ಬಂದ್ರೆ. ಇನಿ ಈ ಉಳ್ಳಾಲ ವಲಯ ಸಮಿತಿ ಕಾಂಡೇರ್ದು ಬಯ್ಯ ಮುಟ್ಟ ಚೆಮ್ಮುಗುಡ್ಡದ ಡಿ ಎಸ್ ಆಲ್ಡ್ ಪ್ರತಿನಿಧಿ ಸಭೆ ಸೇರಿದೆ. ಬಯ್ಯ ಮುಟ್ಟ ಈ ದುಂಬುದ ಹೊರಂತ ಮಿತ್ತು ಚರ್ಚೆ ಮಲ್ತದೆ. ಐದಕ್ಕ ಹೊಸ ಸಮಿತಿನ ರಚನೆ ಮಲ್ತದೆ, ಕಾರ್ಯದರ್ಶಿ ಆಯ್ಕೆ ಆತನ. ಈ ಹೊಸ ವಲಯ ಸಮಿತಿಗೆ ಆಯ್ಕೆ ಆತ್ರಕಲ್ಲ ಒಂಜಿ ಪದ್ದೊರ್ಮ ಜನತ ಉದಾಹರಣೆ ಯಾನತ್ತೆ ಓದ್ವೆ. ಅಕುಲು ದಯ ಮಲ್ತದವರ ವೇದಿಕೆಗೆ ಬತ್ತು ಪೋಡು ಪಡೆದು ಯಾನಕಲ್ದ ವಿನಂತಿ ಮಲ್ಪ. ಒಂಜಿ ಕೃಷ್ಣಪ್ಪ ಸಾಲಿಯಾನು, ಯಾನೆ, ಬಕ್ಕೊಂಜಿ ಪದ್ಮಾವತಿ ಶೆಟ್ರು ವೇದಿಕೆಡ್ ಉಳ್ಳೇರು. ನಾನೊಂಜಿ ಜಯಂತ್ ನಾಯ್ಕರು ವೇದಿಕೆಡ್ ಉಳ್ಳೇರು. ಬಾಬು ಪಿಲಾರ್, ಸುಂದರ ಕುಂಪಲ, ವಿಲಾಸಿನಿ ತೊಕ್ಕೋಟು, ಗೋಪಾಲ ಬಂಡಿಕೊಟ್ಯ, ನಾರಾಯಣ ತಲಪಾಡಿ, ಅಶೋಕ್ ಶೆಟ್ರು ಚೆಮ್ಮಗುಡ್ಡೆ, ಸಂಜೀವ ಪಿಲಾರ್, ಲೋಕಯ್ಯ ಪನೀರ್, ಮಾಬಲ ಟಿ, ಜೀವನ್ ರಾಜ್, ಜನಾರ್ದನ, ರೋಹಿದಾಸ್ ಭಟ್ನಗರ, ಜಯಂತ ಅಮ್ಲಮಗರ್, ಚಂದ್ರಾಸ ಪಿಲಾರ್, ರಫೀಕ್ ಅರೆಕಲ, ಸುಕುಮಾರ್ ತೊಕ್ಕೋಟ್. ಈತ ಜನತಾ 14 ಜನತಾ ಹೊಸ ಸಮಿತಿ ರಚನೆ ಅದು. ಈ ಸಮಿತಿ ಸೇರಿದು ಈ ಒಂಜಿ ಸಮಿತಿಗೆ ಕಾರ್ಯದರ್ಶಿನ ನೂತನ ಕಾರ್ಯದರ್ಶಿನ ಆಯ್ಕೆ ಮಲ್ತೇರು. ನೂತನ ಕಾರ್ಯದರ್ಶಿ ಆಯ್ಕೆ ಆಯ್ನ ಆಯ್ಕೆ you Jayanta ನಾಯ್ಕರನ್ನು ನೂತನ ಕಾರ್ಯದರ್ಶಿ ಆಯ್ಕೆ ಮಲ್ತೇರು. ಸಭೆಟ್ ನಂಗೆ ಭಾಷಣಗಾರರಾದ ನಮ್ಮ ಕೇರಳ ರಾಜ್ಯದ ಕಾಸರಗೋಡು ಸಿಪಿಎಂ ಜಿಲ್ಲಾ ಸಮಿತಿ ಕಾರ್ಯದರ್ಶಿ ಮಂಡಳಿ ಸದಸ್ಯರ ಕಾಮ್ರೇಡ್ ಜಯಾನಂದನ್ ಬೈದೇರು ಆರು ನಮ್ಮ ಈ ಸಭೆಯನ್ನು ಉದ್ದೇಶಿಸಿದ ಪಾತ್ರೋಡ ಪಂಡದು ಯಾನಾಡು ವಿನಂತಿ ಮಲ್ಪ. ಸಿಪಿಐಎಮ್ದ 24 ಮೂಡು ಸೇರಿದ ಪಂಜನ ಪ್ರೀತಿದ ಸಂಗಾತಿ ಬಂಧುಲೆ, ಉಳ್ಳಾಳಗ ಮಲ್ಲ ಪ್ರತ್ಯೇಕತೆಯಲ್ಲುಂಡು. ಸಮರ ಹೋರಾಟದ ಚರಿತ್ರೆ ಜನ ಮಣ್ಣಾದುಂಡು ಉಳ್ಳಾಳ. ರಾಣಿ ಅಬ್ಬಕ್ಕನ ಹೋರಾಟದ ಭೂಮಿಯಾದುಂಡು ಉಳ್ಳಾಳ. ಕೋಟಿ ಚೆನ್ನೇರ್ನ ಮಣ್ಣಾದುಂಡು ತುಳುನಾಡು. ಕೊರಗತನಿಯ ಜನಲ ಮತ ಸೌಹಾರ್ದದ ಬಪ್ಪಬೇರಿನಲ ಆಲಿಭೂತದಲ ಸೌಹಾರ್ದತ ಮಣ್ಣಾದುಂಡು ನಮ್ಮ ಈ ತುಳುನಾಡು. ಈ ತುಳುನಾಡು ಚಾರಿತ್ರಿಕ ಸಮರ ಹೋರಾಟದ ಕಥೆಗಳು ಉಪ್ಪುನಂಚಿನ ಮಣ್ಣಾದುಂಡು ಈ ದಕ್ಷಿಣ ಕನ್ನಡ ಜಿಲ್ಲೆ. ನಮ್ಮ ಒಂಜನೇ ಸ್ವಾತಂತ್ರ್ಯ ಸಮರ ಅಂದು ಬಂಡದು ಪಣಪುಣಂಚಿನ 1857 ಬ್ರಿಟಿಷ್ ದಕ್ಲ ಬಣ್ಣಂಚಿನ ಸಿಪಾಯಿ ದಂಗೆ ಐಕೆ ಇರುವ ವರ್ಷಕ್ಕೂ ದುಂಬೆ ಚಾರಿತ್ರಿಕ ಸಮರ ಉಂಡು ಮಾಡ್ತಾನೆ ಊರಾದುಂಡು ದಕ್ಷಿಣ ಕನ್ನಡ. ತುಳುನಾಡದ ರೈತರನ್ನ ಅತ್ಯುಚ್ಚಲವಾದ ಪಂಜಿನ ಸಮರ ಹೋರಾಟದ ಚರಿತ್ರೆ ಸೃಷ್ಟಿ ಆಯಿನಂಜಿನ ನಮ್ಮ ನಾಡು. ಜಾತಿ ಮತ ಉಪಜಾತಿ ವ್ಯತ್ಯಾಸ ಇಜ್ಜಾಂದೆ, ಭಾಷೆದ ಅಂತರ ಇಜ್ಜಾಂದೆ, ನಮ್ಮ ಊರದ ಸಂರಕ್ಷಣೆಗೆ ಬೋಡಾದ ಐತಿಹಾಸಿಕವಾದ ಪಂಜಿನ ಸಮರ ಹೋರಾಟದ ಭೂಮಿಯಾದ ಮಾರ್ಪಾಡಾದ ಪಂಜಿನ ಈ ದಕ್ಷಿಣ ಕನ್ನಡ ಜಿಲ್ಲೆಲ ಉಳ್ಳಾಳಲ ಆ ಚರಿತ್ರೆ ಕಮ್ಯುನಿಸ್ಟ್ ಪ್ರಸ್ಥಾನದ ಅಮರ ನೇತಾರಾದ ಪುಣಜನ ಎ ಕೃಷ್ಣ ಶೆಟ್ಟರ್ಲ, ಪಿ ರಾಮಚಂದ್ರ ರಾವ್ಲ, ರಾಮಚಂದ್ರ ಉಚ್ಚಿರ್ಲ, ಜನಾರ್ದನ್ ನಾಯ್ಕ ಲೆಕ್ಕೆತ್ತನಂಜನ, ಬಿ ಮಾಧವೇರ ಲೆಕ್ಕೆತ್ತನಂಜನ ಅತ್ಯುಚ್ಚಳವಾದ ಪಂಜನ ಸಮರ ಹೋರಾಟದ ನೇತಾರನಕ್ಲಿ ಈ ಊರದ ಬೀಡಿ ಕಾರ್ಮಿಕರನ್ನೆಲ್ಲ, ಈ ಊರದ ರೈತರನ್ನೆಲ್ಲ ಅಕ್ಲ ಪ್ರಶ್ನೆ ದುಂಬುದಿ ಒಂದು ಮಾಡ್ತಂಜನ ಅತ್ಯುಚ್ಚಳವಾದ ಪುಣಜನ ಹೋರಾಟದ ಚರಿತ್ರೆ ಅದುಂಡು ತುಳುನಾಡು ಪುಣವು. ಆ ಚರಿತ್ರೆನೇ ನಮಕ್ ಒರಿಪಾಯರೆ ಸಾಧಿತಾಪನ ರೀತಿ ಅದುಂಡು ನಮ್ಮ ದುಂಬು ಪೋಡ್ತನವು. ವ್ಯತ್ಯಾಸವಾದ ಪ್ರಜನ ಹಲವಾರು ಕಾರ್ಯಗಳು ನಮ್ಮ ಊರು ನಡ್ತುಂದುಂಡು. ನಮಕ್ ಬರ್ತನವು ಮನುಷ್ಯ ಸೌಹಾರ್ದತೆದ ಒಂಜಿ ಭೂಮಿ ಆದುಂಡು. ಹಿಂದೂ ಆಂಡಲ ಸರಿ, ಮುಸ್ಲಿಂ ಆಂಡಲ ಸರಿ, ಕ್ರೈಸ್ತವ ಆಂಡಲ ಸರಿ, ಜೈನರ್ಲ ಬೌದ್ಧರ್ಲ ಪಾರ್ಸಿನಕ್ಲ ಒಂಜಪ್ಪೆ ಜೋಕ್ಲೆಕ್ಕ ಜೀವನವನ್ನು ಪೆರಿತನ ಜನ ಒಂಜಿ ಸಾಚರ್ಯ ನಮ್ಮ ಮನ್ನಡೆ ಉಂಡಾಣ ಮಾತ್ರನೇ ಆದುಂಡು ನಮಕ್ ಧೈರ್ಯಡು ಈ ಮನ್ನಡೆ ಕೆಲಸ ಮನ್ಪಿರಲ್ಲ ಜೀವನ ಮನ್ಪಿರಲ್ಲ ಸಾಧಿತು ಪುಣಜಿನ ಭೂಮಿಕೆ ಅದು ಈ ಮಣ್ಣನೆ ಮಾರ್ಪಾಡು ಮನ್ಪಿರೆ ಸಾಧಿತಾವು. ಆಂಡ ಇತ್ತ ನಮಕ್ ಬೇಜಾರಾದ ಪುಣಜಿನ ಕಾರ್ಯ ಅದು ಪಣ್ಪಣವು ನಮ್ಮ ಆಡಳಿತಾಧಿಕಾರಿ ನಕ್ಲು ಅದರಂಡ ನಮ್ಮನ್ನು ಆಡಳಿತ ಮನ್ಪುಣಜಿನ ಭರಣ ಸಂವಿಧಾನ ಅಕ್ಲಿ ಇಬ್ಬಜಿಸಾದು ಆಡಳಿತ ಮನ್ಪುಣಜಿನ ರೀತಿಗಾದುಂಡು ಪೋವೊಂದು ಪಣವು ದುಂಬು ಪರಂಗಿಯರು ಮಂತನಂಜನ ಬ್ರಿಟಿಷರು ಮಂತನಂಜನ ಅವ್ವೇ ತತ್ವ ಸಿದ್ಧಾಂತದ ಅಡಿಸ್ಥಾನ ಮಂತದಾದುಂಡು ಮೋದಿಲ ಮೋದಿನ ಇಂಬಾಳಕೆರಲ ಇಂಡಿಯನ್ ವಿಭಜನೆ ಮನ್ಪೆರೆ ಶ್ರಮಿಸೊಂದು ಪುಣವ ಸತ್ಯ ನಮ್ಮ ತೆರೆಯೊಡ್ತನ ಅವಶ್ಯಕತೆ ಉಂಡು. ಸಾಧಾರಣವಾದ ನಮ್ಮ ಒಣಪು ಜನ ನಮ್ಮನ್ನು ಪೂರ ಸೃಷ್ಟಿ ಮಂತನವು ದೇವೇರಿಂದಾದುಂಡು. ನಮ್ಮನ್ನು ಸೃಷ್ಟಿ ಮಂತನವು ದೇವರ ಅಣದಾಂಡ ನಮ ಅದುಂಡು ಮತನ್ಲ ಜಾತಿನ್ಲ ಸೃಷ್ಟಿ ಮಂತನಕ್ಲಿ ಮತನ್ಲ ಜಾತಿನ್ಲ ಸೃಷ್ಟಿ ಮಂತದೆ ಐತ ಮಿತ್ತು ಅಧಿಕಾರದ ಕುರ್ಚಿಗೆ ಬೋಡಾದ ಲಡೈ ಮನ್ಪುನಕ್ಲಿ ಅವಾದುಂಡು ನಮ್ಮ ಸತ್ಯ. ನಮಕ್ ತಿಕ್ಕೊಂದು ಪುಣಜಿನ ಆಮ್ಲಜನಕ ಅತನಂಡ ಗಾಳಿ ದೇವೇರು ಕೊರ್ನ ಬಾದುಂಡು. ಐಟ್ ಜಾತಿಜ್ಜಿ ಅವು ಹಿಂದುಲೆಗೆ ಮುಸಲ್ಮಾನರಿಗೆ ಕ್ರೈಸ್ತರಿಗೆ ಪಾರ್ಸಿನಕ್ಲೆಗೆ ಬೌದ್ಧನಕ್ಲೆಂದು ಪನ್ಪುನ ವ್ಯತ್ಯಾಸ ಗಾಳಿಗಿಜ್ಜಿ. ಆಯ ದಲಿತನೋ ಆಯ ತೀರ್ಥ ಜಾತಿದ ಪನ್ಪುನ ವ್ಯತ್ಯಾಸ ಗಾಳಿಗಿಜ್ಜಿ. ಅವು ಮಾತೆರೆಗಳ ಒಂಜೇ ಲೆಕ್ಕಾದುಂಡು ಕೊರ್ಪುನವು. ಓಲಾಂಡ ಬ್ರಾಹ್ಮಣರಿಗೆ ಒಂದು ಜಾಸ್ತಿ ಗಾಳಿ ಕೊರ್ಪುನಂಚಿನ ಅವಸ್ಥೆ ಇತ್ತಂದಾಂಡ ದಲಿತರಿಗೆ ಗಾಳಿ ಕೊರಂದಿತ್ತಂದಾಂಡ ಮೂಳು ಜೀವ ಸಂಕುಲ ಉಪ್ಪೆರೆ ಸಾಧಿತಿ ಆಂಡ ಅವು ಮಾತೆರೆಗಳ ಸಮಾನವಾದ ಏತು ಬೋಡೋ ಆತು ಕೊರ್ಪುನಂಚಿನ ಪ್ರಕೃತಿದ ನಿಯಮವಾದುಂಡು. ಸೂರ್ಯನ ಪ್ರಕಾಶ ನಮಕ್ ಮಾತೆರೆಗಳ ಒಂಜೇ ಲೆಕ್ಕವಾದುಂಡು ತಿಕ್ಕೊಂದು ಪುಣವು. ಚಂದ್ರನ ಬೊಳುಪು ಅವೇ ರೀತಿಯಾದುಂಡು. ರಾತ್ರಿ ಪಗಲು ಮಾತೆರೆಗಳ ಒಂಜೇ ಲೆಕ್ಕವಾದುಂಡು ತಿಕ್ಕೊಂದು ಪುಣವು. ಭೂಮಿ ಇತ್ತನ ನೀರು ಇತ್ತನವಳು ಜಾಸ್ತಿ ಇತ್ತನಲ್ಲ ಕಮ್ಮಿ ಇತ್ತನವಳ ಜನಕ್ಕಳಿಗೆ ಮಾತ್ರೆಗಳ ತಿಕ್ಕುಣವಾದುಂಡು ಆ ನೀರು. ಆಂಡ ವ್ಯತ್ಯಾಸ ಒಪ್ಪುಣವು ಸಂಪತ್ತಿಡಾದುಂಡು. ನಮ್ಮನ್ನು ಸೃಷ್ಟಿ ಮಂತನ ದೇವೇರಿ ಸೃಷ್ಟಿ ಮಂತನ ಗಾಳಿಲ ಅವೇ ರೀತಿ ಸೂರ್ಯಪ್ರಕಾಶಲ ಚಂದ್ರಪ್ರಕಾಶಲ ರಾತ್ರಿಲ ಕತ್ತೆಲ್ಲ ಪಗೆಲ್ಲ ಪೂರಲ ನಮಕ್ ಕೊರ್ನಗ ಸಂಪತ್ತು ಮಾತ್ರನೇ ಅದುಂಡು ಕೆಲವು ಜನತ ಕೈಟು ಕೊರೊಂದು ಪುಣವು. ಅವಾದುಂಡು ಆಧುನಿಕ ಚಕ್ರವರ್ತಿ ನಕ್ಲಾದ ಮಾರ್ಪಾಡಾದ ಪುಣಂಜನ ಅದಾನಿಲ ಅಂಬಾನಿ ನಕ್ಲೆ ಅಕ್ಕಳಿಗೆ ಸಹಾಯ ಮನ್ಪುಣಂಜಿನ ಭರಣ ಸಂವಿಧಾನಗಳು ನಮ್ಮ ದೇಶದ ಸಂಪತ್ತನ್ನು ದರೋಡೆ ಮನ್ಪೆರಬಾಡಾದು ಅಧಿಕಾರದ ಚುಕ್ಕಾಣಿಗೆ ಬತ್ತನಂಜಿನ ನರೇಂದ್ರ ಮೋದಿ ಆ ಜನತ ಇಂಬಾಕ ಇಂಬಾಳಕ್ಕೆರಂದು ಮನ್ಪುಂಜಿನ ಅಕ್ಲಿಗೆ ಅಕ್ಲು ಮಂತೊಂದು ಪುಣವು ಇಂಚಿನೈತೆ. ಮೋಳು ಮೋದಿಗೆ ಎದುರಾದ ಭಾಷಣ ಮಂತನಕ್ಲೆ ರಾಷ್ಟ್ರದ್ರೋಹಿ ನಕ್ಲಿ ಅಕ್ಲೆಗೆ ಏರಗಲ ದೇಶ ಪ್ರೇಮಿಜಿ ಮಲ್ಲ ದೇಶ ಪ್ರೇಮಿ ಪಡೆದ R S S ದಕ್ಲ BJP ದಕ್ಲ ಪ್ರಖ್ಯಾಪನ ಮನ್ಪುಂಜಿನ ನರೇಂದ್ರ ಮೋದಿನ ದೇಶ ಪ್ರೇಮ ಎಂಚಿನಾದ ಬಂಡದು ಕರಿನ ಕೆಲವು ತಿಂಗಳು ಬೊಕ ಈ ರಾಜ್ಯದ ಜನಕಲು ಈ ರಾಷ್ಟ್ರದ ಜನಕಲು ತೂಯಿನವಾದುಂಡು. ನನ ಮಾರಾಟ ಮನ್ಪೆರುಪುಣವು ಈ ದೇಶದ ಪ್ರಜೆಗಳನ್ನು ಮಾತ್ರ ಆದುಂಡು ಮೋದಿ. ಇಂಡಿಯಾದ ಸಕಲಮಾನ ಸಂಪತ್ತನ್ಲ ವಿದೇಶದ ಇಂಡಿಯಾ ತೆರೆಂಜಿನ ಬಹುರಾಷ್ಟ್ರ ಕಂಪನಿದ ಮಾರಾಟ ಮಂತ್ರಿನ ಚರಿತ್ರೆ ಸೃಷ್ಟಿ ಮಂತ್ರಿನ ಒಂಜಿ ಪ್ರಧಾನಮಂತ್ರಿ ಆದುಂಡು ನರೇಂದ್ರ ಮೋದಿ ನೋಡ್ಪಣ ಇಂಡಿಯಾದ ಪ್ರಧಾನಮಂತ್ರಿ. ಇಂಡಿಯಾದ ರೈಲ್ವೆಯನ್ನು ಮಾರಾಟ ಮಾಡ್ತೇವೆ ಏರು ಮಂತನವು ಬ್ರಿಟಿಷರ್ ಮಂತ್ರಂಜನ ಇಂಡಿಯನ್ ರೈಲ್ವೆ ಐನ ವಿದೇಶದಕ್ಲೆಗೆ ಮಾರಾಟ ಮಾಡ್ತಾರೆ ಇಂಡಿಯಾದ ಉಳಾಯಿತನಕ್ಲೆಗೆ ಮಾರಾಟ ಮಾಡ್ತಾರೆ ಪ್ರಯತ್ನ. ಸಾಧಾರಣವಾದ ನಮ್ಮ ಗ್ರಾಮೀಣ ಭಾಷೆ ಪಂಡನಾಡ ಹಿರಿಯಕ್ಲು ಮಂತನ ಸೊತ್ತನ್ನು ಮಾರ್ದು ಪರ್ದು ತಿಂದಿದ್ದು ಮುಗಿತದೆ ಅದನ್ನು ಪನ್ಪುಣವು. ಅಂಚನೆ ಅದುಂಡು ಇಂಡಿಯಾದ ಹಿರಿಯಕ್ಲು ಮಂತದ ಏನಂಚಿನ ಸಾರ್ವಜನಿಕ ಉದ್ಯಮలని ಮಾರಾಟ ಮಂತದೆ ಮುಗಿನಂಚಿನ ಒಂಜಿ ರಾಷ್ಟ್ರವಾದ ಇಂಡಿಯನಿತ ಮಾರಾಟ ಮಂತೊಂದುಲ್ಲೆರ್. ಇತ್ತ ಕರೆಂಟ್ ಇಜ್ಜಿ. ಕನ್ನಡ ಪತ್ರಿಕೆಡ್ ವಾರ್ತೆಲುಂಡು ಕಡ್ಲಿದ್ದಲು ತಿಕ್ಕುಜಿಂದ ಅದುಂಡು ಪನ್ಪುನವು. ನಮ ಉಪಯೋಗ ಮನ್ಪುನ ಕರೆಂಟ್ ಮೂಜಿ ಭಾಗಡ್ ಅದುಂಡು ಉಂಡು ಮಂತು ಕೊರ್ಪುನವು. ಒಂಜಿ ನೀರು ಬೊಕೊಂಜಿ ಉಷ್ಣ ವಿದ್ಯುತ್ ಸ್ಥಾವರ ಅಣು ವಿದ್ಯುತ್ ಸ್ಥಾವರ. ಇಂಡಿಯಾಡ್ 121 ಉಷ್ಣ ವಿದ್ಯುತ್ ಸ್ಥಾವರಲುಂಡು. ಆ ಉಷ್ಣ ವಿದ್ಯುತ್ ಸ್ಥಾವರಕ್ಕೆ ಬರ್ತಂಜಿನ ಕಲ್ಲಿದ್ದಲು ಇಂಡಿಯಾ ಗೌರ್ಮೆಂಟ್ ಅದುಂಡು ಕೊಂಡೊಂದು ಇತ್ತು ನಾವು. ಇತ್ತೆ ಇಂಡಿಯಾಡ್ ಪುನಂಜಿನ ಕಲ್ಲಿದ್ದಲು ಗಣಿಪುರ ದುಂಬದ ಮನಮೋಹನ್ ಸಿಂಗ್ನ ಕಾಲಘಟ್ಟಡೆ ಮಾರಾಟ ಮನ್ಪೆರೆ ಪಿದಾರ್ನವು ಅದುಂಡು. ಭೂಮಿ ಅರಿಟಿತ್ತನಂಜಿನ ಇಂಡಿಯಾದ ಕಪ್ಪು ಬಂಗಾರದ ಪುನಂಜಿನ ಕಲ್ಲಿದ್ದಲು ಮಾರಾಟ ಮಂತ್ರಿ ಮುಖಾಂತರ ಕೋಟ್ಯಾಂತರ ರೂಪಾಯಿದ ಅವ್ಯವಹಾರ ಉಂಡಾಯಿನ ಕತೆಗಳು ದುಂಬು ಪನ್ನವು ಅದುಂಡು. ಇನಿ ಖಾಸಗಿ ಕಂಪನಿದ ಕೈಟಾದುಂಡು ಇಂಡಿಯಾದ ಕಲ್ಲಿದ್ದಲದ ಗಣಿಕರು ಬರೋಪಣವು ಅಕಲೆ ಇಂಡಿಯಾದ ಉಷ್ಣ ವಿದ್ಯುತ್ ಸ್ಥಾವರಗಳಿಗೆ ಕಲ್ಲಿದ್ದಲು ಕೊರ್ಪುಜೇರು ಅಪಗಾದುಂಡು ಕರೆಂಟ್ ಉತ್ಪಾದನೆ ಇಜ್ಜಿ ನಮಕ್ ಕರೆಂಟ್ ಇಜ್ಜಿ. ಒಂಜಿ ಕಾಲಘಟ್ಟಡು ಚಿಮ್ದೆ ಚಿಮ್ಮಿನಿದ ಬೊಳ್ಪುಡು ಬೀಡಿ ಕಟ್ಟನಕ್ಲೆಗಿಲ್ಲ, ಕೆಲಸ ಮಂತನಕ್ಲೆಗಿಲ್ಲ, ಓದುನಕ್ಲೆಗಿಲ್ಲ, ಬರೆ ನಕ್ಲೆಗಿಲ್ಲ, ಇನಿ ಕರೆಂಟ್ ಇಜ್ಜಾಂದೆ ಕುಳ್ಳಿರ ಪೂಜಿ ಪುಟ್ಟುನ ಪುರುಬಾಳೆಗೆ ಸಮೇತ fan board A C board ಅಂಚೆ ನಮ್ಮ ಕರೆಂಟ್ದ ಅಡಿಯಾಲಾದ ಪೋಯಿನಂಚಿನ ಸಂದರ್ಭ ಅದುಂಡು. ನಮಕ್ ಕರೆಂಟ್ ಇಜ್ಜಾಂದ ಲೆಕ್ಕ ಅವಸ್ಥೆಗೆ ಕೇಂದ್ರ ಗೌರ್ಮೆಂಟ್ ಇಂಡಿಯನ್ ಎತ್ತಾವೊಂದು ಪಡವು ಎಂಚ ಉಂಡಾಂಡು ನಮ್ಮ ಗಣಿಕುಲು ಪುರ ಖಾಸಗಿ ಕಂಪನಿ ದಕ್ಕಲ ಕೈಟಾದುಂಟು. ಪೆಟ್ರೋಲಿಯಂ ಉತ್ಪನ್ನಗೆ ಕ್ರಾಯ ಜಾಸ್ತಿ ಮಾಡ್ತದುಂಟು. ಒಂಜಿ ಬಿ ಜೆ ಪಿದ ನೇತಾರೆ ಕೇರಳದ ತ್ರಿಶೂರ್ ಇದು ಬಿ ಜೆ ಪಿದ ಸ್ಟೇಟ್ ಸಮ್ಮೇಳನವಾದ ಬಂದು ಪಡೆದು ಆ ಜನ ಬಂತರಂಜಿನ ಒಂಜಿ ಭಾಷಣ ಉಂಡು. ಆ ಜನ ನಾವು ನೋಟು ಬಂದಿ ಮಂತನೇ ಹಿಡಿದು ಬೊಕ್ಕ ನನ್ನ ಡಾಲರ್ ಸಮ 1 ರೂಪಾಯಿ, 1 ರೂಪಾಯಿ ಸಮ ಡಾಲರ್. ಪೆಟ್ರೋಲ್ 500 ರೂಪಾಯಿ ಜಾಸ್ತಿ ಆವೊಂದು ಕರೆಕ್ಟೇ. ಇದು 500 ರೂಪಾಯಿ ಕೊರಂಡ ಅರ್ಧ ಲೀಟರ್ ದಿಕ್ಕುಚಿ. ಎಂಕ್ಲವಳೊಂಜಿ ಜನ ಭಾಷಣ ಮಾಡ್ಪಂಗ ಸಾಧಾರಣ ಪಡೆಯರುಂಡು. ಈ ಅರ್ಧ ಲೀಟರ್ ಪೆಟ್ರೋಲ್ ಮೇಲಿಗೆ ಮೈತನಾಂಡ ಸೂಗೋರ್ನುಂಡ ಪೊತ್ತು ಅಂದಣ್ಣದು ಅಂಚನೆ ಅದುಂಡು ಇಂಡಿಯಾದ ಅವಸ್ಥೆ. ಪೆಟ್ರೋಲಿಯಂ ಉತ್ಪನ್ನಕ್ಕೆ ಕ್ರಾಯ ಜಾಸ್ತಿ ಮಾಡ್ಪಣಗ ಕೆಲವು ಜನ B J P ದಕ್ಕಲು ಮಾಡ್ಪಣವು ಜಾಸ್ತಿ ಅವಾಡು ಅವು ಇತ್ತನಾಗತ್ತ ಪ್ರಶ್ನೆ ಏರಿಗೆ ಬೈಕ್ ಕಾರು ನಮ್ಮಳ ಸ್ವಾಭಾವಿಕವಾದ ಅವು ಯಾವ್ದು ಚಿಂತನೆ ಮಾಡ್ಪಣವು. ಆಂಡ ಪೆಟ್ರೋಲಿಯಂ ಉತ್ಪನ್ನಕ್ಕೆ ಕ್ರಾಯ ಜಾಸ್ತಿ ಆಂಡದಾಂಡ ಉಂಡಾಯರ ಬೋಪನ ಜನ ಪ್ರಶ್ನೆಗಳು ಈ ರಾಷ್ಟ್ರದ ಸಂಪತ್ತು ಕೆಲವು ಜನ ವ್ಯಕ್ತಿನ ಕೇಂದ್ರೀಕೃತವಾದ ಉಪಜನ ಸಂಪತ್ತದ ಖಜಾನೆಗೆ ಅದುಂಡು ಪೋದು ಪ್ರಭು ಬೊಕೊಂಜಿ ಬಾಗಡೆ ಈ ದೇಶದ ಸಾಧಾರಣ ಜನಕುಲ್ನ ಬೇಡಿಕೆ ಗಣಿಸಿಸಾದು ಅಕ್ಕಲು ಪರ್ಚೇಸ್ ಮಾತ್ರ ಅಕ್ಕಲು ಕ್ರಾಯ ಕೊಡದಪ್ಪನ ಜನ ಸಾಮಗ್ರಿಗೆ ಬೆಲೆ ಏರಿಕೆ ಉಂಡಾಪಣ ಜನ ಸಾಚರ್ಯವಾದ ಉಂಡಾವುದು ಪಣವಾದುಂಡು ನಾವು ತೋಡ್ತು ನಾವು ಏರೆಗೆ ಲಾಭ ಉಂಡು ಮಂತು ಕೊರ್ಪಣವಾದುಂಡು. ಒಂಜಿ ಲೀಟರ್ ಒಂಜಿ ಬ್ಯಾರೆಲ್ ಕ್ರೂಡ್ ಆಯಿಲ್ಗೆ 159 ಲೀಟರ್ ಬರ್ಪಣ ಜನ ಕ್ರೂಡ್ ಆಯಿಲ್ಗೆ $155 ಉಪಣಗ ಪೆಟ್ರೋಲಿಯಂ ಉತ್ಪನ್ನದ ಕ್ರಾಯ ಪೆಟ್ರೋಲ್ದ ಕ್ರಾಯ 57 ರೂಪಾಯಿ ಅದುಂಡು. $45 ಆನಗ ಇತ್ತೆ 105 106 ರೂಪಾಯಿಗೆ ತಂದು ಒಂಜಿ ಅವಸ್ಥೆ ನಿಕ್ಲ ಆಲೋಚನೆ ಮಾಡ್ಕೊಡಿ. 500 ರೂಪಾಯಿಗೆ ತಾವೊಂದು ಬಣ್ಣಕ್ಲಾದುಂಡು ಇತ್ತೆ 107 ರೂಪಾಯಿ ಮುಟ್ಟ ಪೆಟ್ರೋಲ್ದ ಕ್ರಾಯಲ 100 ರೂಪಾಯಿಗೆ ಸತಕ ಬಾರಿಸ ಒಂದು ಡೀಸೆಲ್ದ ಕ್ರಾಯಲ ಹೆಚ್ಚಳ ಮಂತನ ಜನ ಒಂಜಿ ಗೌರ್ಮೆಂಟ್ ಅದು ನರೇಂದ್ರ ಗೌರ್ಮೆಂಟ್ ನರೇಂದ್ರ ಮೋದಿಯ ಗೌರ್ಮೆಂಟ್ ಮಾರ್ಪಾಡೈಜ. ಗ್ಯಾಸ್ ಈ ಕಾರ್ಯನ ಬಣ್ಣಗ ಸಂಘ ಪರಿವಾರದ ಕ್ಲೆಗಿಲ B J P ದಕ್ಲೆಗಿಲ ಕಿರುಂಬುಡಂಜಿನ ಅವಸ್ಥೆ ಅದನ್ನು ರೂಪಣವು. ಗ್ಯಾಸ್ ಕ್ರಯ 328 ರೂಪಾಯಿ ಇತ್ತನ ಗ್ಯಾಸ್ 2013 ಇತ್ತೆ ಇತ್ತೆ ಅಕ್ಲು ಬಂಡೇರಿ ನಿಕ್ಲು ನನ್ನ ಪಕ್ಕಡೆ ಜನ ಈ ಗ್ಯಾಸ್ಗೆ 350 400 ರೂಪಾಯಿ ಬರಕೊಡ್ದು ಬಂಗ ಬರೋಡ್ಚಿ ಐಕ್ಯತನ ಜನ ಸಹಾಯಧನ ರದ್ದು ಮಾಡ್ಕೊಂಡು ನಿಕ್ಲ ಬ್ಯಾಂಕ್ ಅಕೌಂಟ್ಗೆ ಬರ್ಕೊಂಡು ನಿಕ್ಲು ಚಕ್ಕ ಕೊರದು ಬ್ಯಾಂಕ್ ಇರೋದು A T M ಚಕ್ಕ ಕೊರದು ನಿಕ್ಲ ಆ ಪೈಸೆ ದೆತ್ತೊಂಡ್ಲೇಂದು ಅದೊಂದು ಪನ್ನವು. ಕೆಲವು ಜನಕ್ಕೆ ಬಾರಿ ಖುಷಿ ಅಂಡು ದಾನೆ ಉಂಡ ಬ್ಯಾಂಕ್ ಅಕೌಂಟ್ಗೆ ಪೈಸೆ ಬರ್ಪುಂಡತ್ತ ಇಲ್ಲಾಳೆ பொன் ಜನಕ್ಲ ಅದೊಂದು ಗ್ಯಾಸ್ ತೆಪ್ಪಣವು ಆಣ್ ಜನಕ್ಲ ಅಕೌಂಟ್ಗೆ ಅದೊಂದು ಪೈಸೆ ಬರ್ಪಣವು ಆಣ್ ಜನಕ್ಲೆಗ್ಲ ಖುಷಿ ಅಂಡು ಒಂತ ದಿನ ಪೈಸೆ ಬರ್ತದೆ ಇತ್ತೆ ಏರ್ನಾಡ ಅಕೌಂಟ್ಗೆ ಪೈಸೆ ಬರ್ಪುಂಡ. ಗ್ಯಾಸಿಗೆ 120 ರೂಪಾಯಿ ಇಲ್ಲ 150 ಮುಟ್ಟ ಕೆಲವು ಗ್ರಾಮ ಪ್ರದೇಶ ಎತ್ತಿಜ. ಅವಾಗ ಮೋದಿ ಬಣ್ಣವು ಪೊಂಜನಕ್ಲಿ ದಿಕ್ಕಲ್ದೆದ್ರು ಉಂತುದು ಉರ್ತಿದಾನಗ ಆಕಲ ಕನ್ನಡ ನೀರು ಬರ್ಪಣೆ ತುಯರನೇ ಅಪುಜಿನ ಅದುಂಡು ಐಕಾದುಂಡು ಗ್ಯಾಸ್ ದಂಡೆ ಫ್ರೀಯಾದ ಕೊರ್ಪಂದ ಅದೊಂದು ಬಣ್ಣವು ಇತ್ತೆ ಅಂಚ ಫ್ರೀಯಾದ ದಿಕ್ಕನಂಚಿನ ಗ್ಯಾಸ್ ದಂಡನೆ ಇತ್ತೆ 10,000 ಬೋಡಾದ ತುಪ್ಪಾಯಿ ನಾವು ಅಡಿಗೆ ಮಂತದೆ ದಿಕ್ಕೆಲ್ದ ಅಡಿಗೆ ಮಂತದೆ ಆ ಬೆಚ್ಚ ಇತ್ತನ ಜನ ಪಾತ್ರನ ದಿಯರ್ ಇತ್ತನ ಜನ ಒಂಜಿ ಉಪಯೋಗ ಮಾಡ್ತಿರ್ತಾರೆ ಸ್ಟೂಲ್ ಆದಾದುಂಡು ಗ್ಯಾಸ್ ದಂಡನೆ ಕೆಲವು ಇಲ್ಲ ಉಪಯೋಗ ಮಾಡ್ಕೊಂಡು ಅವಸ್ಥೆಗೆ ಆದುಂಡು ನರೇಂದ್ರ ಮೋದಿ ಎತ್ತಾದು ನಾವು. ನಮ್ಮ ದೇಶದ ಬ್ಯಾಂಕುಲು ಬ್ಯಾಂಕದ ಕಾರ್ಯನ ಪನ್ನಾಗ ನಮಪರ ನೆನಪ ನಮಕ್ಕದಾನೆ ಪ್ರಶ್ನೆ ಅದುಂಡು. Bank ಅತ್ತ ತುಳು ನಾಟಕದ ಪಂಡಲೇಕನೆ ಬ್ಯಾಂಕ್ ಬ್ಯಾಂಕ್ಲೆಗೆ ಮದ್ಮೆ ಮಾಡ್ತಂಡ ನಮಕ್ಕದಾನೆ ಪ್ರಶ್ನೆ ಅದ ಮೂಲಾದುಂಡು ಪ್ರಶ್ನೆ ಉಂಡಾದು ಪುಣವು. ಕೇಂದ್ರ ಗೌರ್ಮೆಂಟ್ ಇಂಡಿಯಾದ ಪಾರ್ಲಿಮೆಂಟ್ ಬಣ್ಣವು 2,10,000 ಕೋಟಿ ರೂಪಾಯಿ 26 ಜನ ಬ್ಯಾಂಕ್ ಸಾಲದೆತ್ತದೆ ಕಟ್ಟಂದು ಪೋಯಿರುಂಡು. ಐಟ್ ರಡ್ಡಿ ಜನ ಮಾತ್ರನೇ ಅದುಂಡವ ಪಿದೈದಕ್ಲು ಪುಣವು ಗುಜರಾತ್ ಬುಡ್ದು ಪುಣವು. ಒಂಜಿ ನಮ್ಮ ಕರ್ನಾಟಕದ ವಿಜಯ ಮಲ್ಯ 9,400 ಕೋಟಿ ರೂಪಾಯಿ ಬೊಕ್ಕೊಂಜಿ ಬೇತೊಂಜಿ ಜನ ಉಂಡು. ಬಾಕಿ ಬರ್ಪಣ 24 ಜನ ಗುಜರಾತ್ ದಕ್ಲಾದುಂಡು. ಲಲಿತ್ ಮೋದಿಲ ಎಂದು ಬಾಕಿ ಜನ ಮೋದಿ ಈ ಭಾಗದಕ್ಕೆಲ್ಲ ಇಂಡಿಯಾದ ನಮ್ಮ ತೆರಿಗೆದ ಕಾಸು ಆತನ ನಮ್ಮ ಕೊರನಂಜಿನ ಸಂಪತ್ತು, ಆ ಸಂಪತ್ತು ಬ್ಯಾಂಕ್ದ ಮುಖಾಂತರ ಸಾಲದೆತ್ತದೆ. ಆ ಕಾಸನ್ನು ಕೊಂಡು ಬೋದು ವಿದೇಶದ ಆರಾಮಾದುಳ್ಳೇರಿ. ಅಕ್ಲಿಗೆ ಒಂಜಿ ಪ್ರಶ್ನೆ ಐತಿ, ನಮ್ಮ 10,000 ರೂಪಾಯಿ ಸಾಲದೆತ್ತಂದಾಂಡ ಜಪ್ತಿ ನೋಟಿಸ್ ಜಾಗೆ ಏಳಮಗು ಇಂದಾದುಂಡು ನಮ್ಮ ಮುಳುಂಡ ಒಂದು ಪಣವು. ಆ ಬ್ಯಾಂಕ್ನಾದುಂಡು ಭದ್ರಗೊಳಿಸಾಯಿರಬಾಡದು, ಸುದೃಢ ಮನ್ಪೇರಬಾಡದು, ಬ್ಯಾಂಕ್ ಬ್ಯಾಂಕ್ನ ಲಯನ ಮನ್ಪೇರಬಾಡದು ಪಂಜಿನ ತೀರ್ಮಾನ ನಾವು. ವಿಜಯ ಬ್ಯಾಂಕ್ ಪೋಂಡು ಇತ್ತೆ ಬರೋಡ ಬ್ಯಾಂಕ್ ಆಂಡ್, ಸಿಂಡಿಕೇಟ್ ಬ್ಯಾಂಕ್ ಪೋಂಡು ಅವು ಕೆನರಾ bank and, state bank of ಮೈಸೂರ್ಲ, state bank of ಟ್ರುವಂಕೂರ್ಲ, state bank of ಪಂಜಾಬ್ಲ, state bank of ಗುಜರಾತ್ಲ ಐನ ಏಕೀಕರಿಸಾದು state bank of India ಅಂತೀರಿ. ಲಕ್ಷಾಂತರ ಜನಕ್ಕೆ ಉದ್ಯೋಗ ನಷ್ಟ ಅಂಡ್. ಈ ತೊಕೋಟು ಟೌನ್ ಒಂಜಿ ಸಿಂಡಿಕೇಟ್ ಬ್ಯಾಂಕ್ ಇಲ್ಲ, ಕೆನರಾ ಬ್ಯಾಂಕ್ ಇತ್ತನವಳು ಇತ್ತ ನಾನು ಒಂಜಿ ಬ್ಯಾಂಕ್ ಮಾತ್ರನೇ ಯಾರು ಐತ ಒಂಜಿ ಶಾಖೆ ಮಾತ್ರ ಯಾರು ರಡ್ಡ ಅಗತಿಜ್ಜಿ. ಜವಣರಿಗೆ ಜವಂಡಿಲಗೆ ತಿಕ್ಕುನ ಕೆಲಸ ಇಜ್ಜಂದ ಲೆಕ್ಕ ಅಂಡ್. ಅವಾದುಂಡು ಬ್ಯಾಂಕ್ ಲೈನದ ಭಾಗವಾದ ಉಂಡಾಯಿರಬಹುದು. ನಾವು ನಮ್ಮ ದೇಶದ ಅತ್ಯಂತ ಸಂಪತ್ತು ಕೊರೊಂದು ಇದನವಾದುಂಡು L I C. ಆ L I C ಇತ್ತೆ ವಿದೇಶಿ ಸಂಪತ್ತು ಇತನ ಜನಕ್ಲ ಕೈಕಾದುಂಡು ಕೊಂಡು ಬೋದು ಕೊರೊಂದು ಪಡವು. 1955 ಈ ದೇಶದ ಜನಕ್ಕುಲ್ನ ಕಾಸನ್ನು ದೌರಾಡೆ ಮಂತ್ರಿ ಪದರಾದುಂಡು ಎಲ್ I ಸಿನ ರಾಷ್ಟ್ರೀಕರಣ ಪೆರಬಾಡದು ಆಣಿದ ಕೇಂದ್ರ ಗೌರ್ಮೆಂಟ್ 200 ಕೋಟಿ ರೂಪಾಯಿ ಕೊರದು ತೀರ್ಮಾನ ಮಂತ್ರವು. ಇತ್ತೆ ಇತ್ತೆ ಅವೇ ಎಲ್ I ಸಿನ ಅದುಂಡು ಖಾಸಗೀಕರಣ ಮಣಪೆರಬಾಡದು ಪ್ರಜನ ತೀರ್ಮಾನ ಕೇಂದ್ರ ಗೌರ್ಮೆಂಟ್ ಇದೆ ತುಪ್ಪಣವು. 100 ಶತಮಾನ ಇಂಡಿಯಾದ ಸಾಂಪತ್ತಿಕ ಕೇಂದ್ರಗಳಾದ ಪ್ರಜನ ಎಲ್ I ಸಿನ್ಲ ಅವೇ ರೀತಿ ಬ್ಯಾಂಕಿನ್ಲ ಖಾಸಗಿ ಕಂಪನಿದಕ್ಲೆ ಕೊರ್ಪಣಂಜಿನ ತೀರ್ಮಾನದ ಬತ್ತನೆ ಕೆದ್ರಾದುಂಡು ದೇಶೋಡಿತೆ white collar job ದಕ್ಲಿ ಬೇಲೆ ಮಣ್ಪುಣಕ್ಲಿ ಸಮರಗ್ ಬಿದ್ದಾಡ್ದು ನಾವು. ಇತ್ತೆಲ್ಲ ಒಂದು 22, 23, 24 ತಾರೀಕಿಗೆ ಅಕ್ಲ ಸಮರ ಉಂಡು. ಒಂಜಿ ಕಾಲಘಟ್ಟಡು C I T ದಕ್ಲೋ ಅತನಡ ಎಡಪಕ್ಷದಕ್ಲೋ ಸಮರ ಉಂಡು, ನಿಕ್ಲು ಬಂದು ಮಣ್ಪೊಡು, ನಿಕ್ಲು ಸಮರ ಭಾಗಿಯಾವಡು ಪಣ್ಣಗ ಬರಾಂದ ನಕ್ಲಾದುಂಡು. ಇನಿ ಓಲಾಂಡ ಸಮರಗ್ ಕರೆ ಕೊರ್ನುಂದಾಂಡ ಬ್ಯಾಂಕ್ ಬಂದ್ ಮಂತದೆ, ಕೆಂಪು ಕೊಡಿ ಬರ್ತದೆ, ಸಮರ ಮನ್ಪುನಾಡೆಗೆ ಎತ್ತಾದು ಕುರ್ನವಾದುಂಡು ನಮ್ಮ ಆಡಳಿತದಕ್ಲೆಗೆ ಅವಾದುಂಡು ಇಂಡಿಯಾದ ಚರಿತ್ರೆ. ಇಂಡಿಯಾ ಗೊಜ್ಜಿ ಇಬಾಣಿತ್ತಂಡು ಇತ್ತ ಐನ್ಲ ಮಾರ್ದು ಮುಗಿಂది ಕೊರ್ನವು ಟಾಟದಾಯಿಗೆ. ಅವ ಕೊರ್ನಾಯಿಗೆ ಒಂಜಿ ಸಮಾಧಾನ ಎಂಕ್ಲ ಆಯಡ ದುಂಬೋರ ಸಾಳದೆತ್ತದ ಐನ ಎಂಕ್ಲು ತಿರ್ಗದು ಕೊರಿಯಂದ ಅದುಂಡು ಮನ್ಪುಂಡು. ಇನಿ ಏಷ್ಯಡ್ ಇಮಾನ ಇಜ್ಜಾಂದನಂಚಿನ ಒಂಜಿ ರಾಷ್ಟ್ರ ಇತ್ತಿನದಾಂಡ, ಸ್ವಂತವಾದ ಇಮಾನ ಇಜ್ಜಾಂದನಂಚಿನ ರಾಷ್ಟ್ರ ಇತ್ತಿನದಾಂಡ ಅವು ಇಂಡಿಯಾ. ಆ ಇಂಡಿಯಾ ಇಮಾನ ಇಜ್ಜಾಂದನಂಚಿನ ಮಂತನಂಚಿನ ಕೀರ್ತಿ ಉಪ್ಪುನವು ನರೇಂದ್ರ ಮೋದಿಗೆ ಅದುಂಡು. ಇಂಡಿಯಾದ ಇಮಾನನ ಮಾರಾಟ ಮಂಡದ ಕರಿಂಡು 19,000 ಕೋಟಿ ರೂಪಾಯಿಗೆ ಅದುಂಡು. ಅದು 20,000 ಕೋಟಿ ರೂಪಾಯಿ ಸಾಲ ಉಂಡು ಅದುಂಡು ಬಣ್ಣವು. ಐತೆ ಏತೋ ಸಾವಿರ ಕೋಟಿ ರೂಪಾಯಿ ಐಕ್ ಸಂಪತ್ತುಂಡು ಪಣಪೂಜೆರಲ್ಲ ಐನ ಮಾರಾಟ ಮಂತ ಕರಿಂಡು. ಇದು ನಮ್ಮ ರೈಲ್ವೆ ಮಾರಾಟ ಮಂತ ಕರಿಂಡು. ರೈಲ್ವೆ ನೂತೈವ ರೈಲ್ವೆ ಸ್ಟೇಷನ್ ಇತ್ತೆ ಏಳಮಗೆ ದೀದುಲ್ಲೇರು. ಎಂಕ್ಲ ಕೇರಳದ ಶಬರಿಮಲೆಗೆ ಪೋಪಣ ಅತಿ ಪ್ರಸಿದ್ಧವಾದ ಪಂಜಿನ ಮೂಜಿ ರೈಲ್ವೆ ಸ್ಟೇಷನ್ ಇಟ್ಟು ಉಂಡು. ಕಾಸಿತ್ತ ನಾಯಿಗೆ ದೆಪ್ಪೊಳಿ ನೂತೈವ ಪ್ಯಾಸೆಂಜರ್ ಎಂದು 400 ಪ್ಯಾಸೆಂಜರ್ ರೈಲ್ವೆ ಗಾಡಿನ ಅದನ್ನು ಮಾರಾಟಕ್ಕೆ ದೀದು ಪ್ರಭು. ಇನ್ನೇನು ಮಾರಾಟಕ್ಕೆ ದೀದಾನಾಗ ಪ್ರಶ್ನೆ ಜಿನ ಜನಕ್ಕುಲಗಿತ್ತಿನ ಜನ ಯಾತ್ರಾ ಸೌಕರ್ಯಡು ಐಟ್ ಕ್ರಾಯ ಕಮ್ಮಿ ಇತ್ತು ನಾವು ಇಜ್ಜಾಂದ್ರೆ ಕಾಪಣಬಹುದುಂಡು. ಖಾಸಗಿ ವ್ಯಕ್ತಿಗಳು ತೀರ್ಮಾನ ಮಾಡ್ಕೊಳಬಹುದುಂಡು. ನನ್ನ ಕೊರ್ರೆ ಬೋಪಣ ಯಾತ್ರಾ ಇದ ರೇಟ್. ಇದು ವಾಟ್ಸಪ್ ಒಂಜಿ ತಮಾಷೆ ಬರ್ತದೆ, ತಮಾಷೆ ಅಂತ ಸತ್ಯ. ನಮ್ಮ ಕೇರಳದ ಕುಟುಂಬಶ್ರೀದ ಮುಖಾಂತರ 20 ರೂಪಾಯಿಗೆ ಒಣಸುಂಡು. ಕುಟುಂಬಶ್ರೀದ ಹೋಟೆಲ್ಡ್ ಪ್ರತಿ ಗ್ರಾಮ ಪಂಚಾಯತ್ಡ್ಲ 20 ರೂಪಾಯಿಗೆ ಮೀನದ ಸಾರು, ಒಂಜಿ ಉಪ್ಪು ಕರಿ, ಬೊಕ್ಕೊಂಜಿ ಉಪ್ಪಡು, ಒಂಜಿ ಒಣಸು ಬೋಡ್ತನಾತ್ ಒಣಸು ಕೊರ್ಪಣ ಹೋದುಂಡು ಕೇರಳಡ್. ಆಂಡ ನಮ್ಮ ರೈಲ್ವೆ ಸ್ಟೇಷನ್ ಈ ನಮ್ಮ ಜೋಕ್ಲೆಗೆ ಒಡಗಡ ಪೋಡಿತನಂಡ ಅಕ್ಲ ಬ್ಯಾಗ್ ಪತ್ತೊಂದು ಆ ರೈಲ್ವೆ ಸ್ಟೇಷನ್ ದುಳೈ ಕೊರಡು 5 ರೂಪಾಯಿ ಅದುಂಡು 20 ರೂಪಾಯಿ ಗೇರಲು ಬಂಜಿ ನಿಲಿಕೆ ಒಣಸು ಕೊರ್ನಾಗ ಮೋದಿ government railway station ಉಳೈ ಪ್ರವೇಶ ಮಾಡ್ತಾರೆ 50 ರೂಪಾಯಿ ಎಪ್ಪಂಜಿನ ಗೌರ್ಮೆಂಟ್ ಅದು ಆ ಗೌರ್ಮೆಂಟ್ ಮಾರ್ಪಾಡಂಡು. ನಮ್ಮ ವಿಮಾನ ನಿಲ್ದಾಣಗಳು ನಮ್ಮ ದೇಶದ ಸಂರಕ್ಷಣದ ಸ್ತೂಪಗಳಾದುಂಡು ಪೂರ ಮಾರಾಟ ಮಾಡ್ತು ಮುಗಿದ್ಯಾ. ಇದು ಕೇರಳ ಮೂಜಿ ಬಾಕಿ ಉಂಟು ಅಯ್ನ ಮಾರಾಟ ಮಾಡ್ತಾರೆ ಮಾತ್ರ ಆಪುಜಿ ಕೇಂದ್ರ ಗೌರ್ಮೆಂಟ್ ಮಂಡ ಕೇರಳ ಗೌರ್ಮೆಂಟ್ ದಾದುಂಡು ಮೂಜಿ ವಿಮಾನ ನಿಲ್ದಾಣ ಕಣ್ಣೂರು ಕರಿಪೂರು ಅವ ರೀತಿ ಕೊಚ್ಚಿ ತಿರುವನಂತಪುರ ಅದಾನಿಗೆ ಮಾರಂದು ಕುಡ್ಲದ ವಿಮಾನ ನಿಲ್ದಾಣ ಅದಾನಿಗೆ ಮಾರ್ದು ಕರಿಂಡು ಇಂದ ತಿಡೆ ಕೊಂಚ ಬೋರ್ಡ್ ಇತ್ತುಂಡು ಅದಾನಿ ನೋಡದು ಐನ ಇದಕ್ಕೆ ದಾನ ಪ್ರತಿಷೇಧ ಉಂಡಾನ ಐನು ದೆತ್ತೇರು. ಕುಡ್ಲದ ಹಾರ್ಬರ್ ಅದಾನಿನ ಕೈಟಾದುಂಡು, ಕೊಚ್ಚಿ ಹಾರ್ಬರ್ ಅದಾನಿನ ಕೈಟಾದುಂಡು, ಚೆನ್ನೈ ಹಾರ್ಬರ್ ಅದಾನಿನ ಕೈತಾದುಂಡು, ತೂತುಕುಡಿ ಅದಾನಿನ ಕೈತಾದುಂಡು, ವಿಶಾಖಪಟ್ಟಣ ಕಲ್ಕತ್ತಾ ಪೋರ್ಬಂದರ್ ಪೂರ ಅದಾನಿನ ಕೈಟಾದುಂಡು. ಅದಾನಿನ ಒಡ್ಪುಡಿನ ಮೋದಿನ ಸ್ನೇಹಿತಗೆ ಇಂಡಿಯಾದ ಸಕಲ ಸಂಪತ್ತುಗಳ ಮಾರಾಟ ಮಾಡ್ತಾರೆ ತೀರ್ಮಾನದ ಅಡಿಸ್ಥಾನಗಳಾದುಂಡು ಇದನ್ನು ಪೂರ ಮಾರೊಂದು ಪುಣವು. ಅದಾನಿನ ಹಾರ್ಬರ್ದು 3,000 ಕೆಜಿ ಮಾದಕ ವಸ್ತುಗಳು ಬತ್ತಂದ ಪ್ರಶ್ನೆ ಅತ್ತು ಕೇಣ್ಣಕ್ಲೇಜಿ ಒಂಜಿ ತನಿಖೆ ಏಜೆನ್ಸಿಲ ಇಡಿ ಲಜ್ಜಿ ಸೆಂಟ್ರಲ್ ವಿಜಿಲೆನ್ಸ್ ಲಜ್ಜಿ ಸಿಬಿಐ ಲಜ್ಜಿ ಅವು ಲಜ್ಜಿ ದಾನೇಜ್ ಅಂದ್ರೆ ಅವು ಅವು ಅದಾನಿ ಅದುಂಡು. ಅದಾನಿಗೆ ತಾಗಿಡ್ದಾಂಡ ಮೋದಿಗೆ ತಾಗಿಲೆಕ್ಕ ಅದುಂಡು. ಅದಾನಿಗೆ ನಷ್ಟ ಉಂಡು ಅಣ್ಣ ಮೋದಿಗೆ ನಷ್ಟ ಉಂಡಾಪಣಬೋದುಂಡು ಅವು ಅದನ್ನು ಉಂಡಾವೊಂದು ಪುಣವು. ನಮ್ಮ ಅತ್ಯಂತ ಉಪಯೋಗ ವಸ್ತುವಾದ ಉಪರ BSNL ಇದು ಏರೆಗ್ಲ ಬೋಡ್ಚಾಂದ್ರಂಜಿನ ಫೋನ್ ಅದು ಮಾರ್ಪಾಡಾಂಡ್. ಕೆಲವು ಜನ ಮನಸ್ಸು BSNLಗೆ ರೇಂಜ್ ಇಜ್ಜಿ ಏ ಇಂದು ದಾಯಗಪ್ಪ ಇಂದೊಂಜಿ ಇಜ್ಜಾಂದ ಅಂಡ ಸರಿ ಅಪಗ Airtel board Reliance ಏನ sim card board ಪೂರಳ board ಒಂಜಿ ಕಾರ್ಯ ನಮ್ಮ ನೆನಪದಿ ಹೊಡ್ತನ ಅಗತ್ಯ ಉಂಡು. BSNL ಇತ್ತನೇ ಇಟ್ಟು ಮಾತ್ರನೇ ಅದುಂಡು. ಇತ್ತೆ ನಮ್ಮ ಉಪಯೋಗ ಉಪನಂಚಿನ ಮೊಬೈಲ್ ಉಪನಂಚಿನ ಡಾಟಲ ಅವೇ ರೀತಿ ಫೋನ್ಲ ಫ್ರೀ ಆದ ನಮಗೆ ತಿಕ್ಕೊಂದು ಪುಣವು. ಒಂಜಿ ಒರ್ಮನೊತ್ತು ಸೊಣ್ಪತ್ತು ರೂಪಾಯಿ ಕೊರಂಡ ಆಜಿ ತಿಂಗಳು ಪೂರ ತಿಕ್ಕೊಂದು ಪುಣವು. BSNL ಬಂದಾಂಡ ಬೊಕ್ಕ ಕತೆ ಮುಗಿಂది. ದುಂಪುದಕ್ಲೆ ಗೊತ್ತುಪ್ಪು ಇತ್ತೆದ ಹೊಸ ಜನರೇಷನ್ ಗೊತ್ತುಪ್ಪು ಅಂದ ಮೊಬೈಲ್ ಫೋನ್ ಬತ್ತನಂಚಿನ ಸಂದರ್ಭಡು ಇನ್ಕಮಿಂಗ್ ಕಾಲ್ ಮಿನಿಟ್ಗೆ 5 ರೂಪಾಯಿ ಐತೇನ್ರಿ. ಅವಾಗ ಇತ್ತದೆಲ್ಲ ಕೇರಳ ಕಜಿಪು ಇಂಜಿನ ಮೀನು ಇಂಜಿನ ಮಧ್ಯ ನಡುವೆ ಅಣಸು ಅದಾಳ ಕೆಣುಜೇರು ಹಾಂ ದಾನೆ ಸೌಖ್ಯನಾ ಹಾಂ ಫೋನ್ ದಿಯರು ಅದಾಗಿ 5 ರೂಪಾಯಿ ಒಬ್ಬಡು ಮಿನಿಟ್ ಅವು ಇಜ್ಜಾಂದ ಲೆಕ್ಕ ನಾವು BSNL ನೋಡ್ಕೊಂಡಿನ ಭಾರತೀಯ ಟೆಲಿಕಾಂ ನಿಗಮ ಇತ್ತನೈತ ಭಾಗವಾದುಂಡು. ನಮಕ್ ಮಾತಾ ಕಂಪನಿ ದಕ್ಕಲ್ಲ BSNL mobile tower ಸುರುಮಂತನ ಹಿಡಿದು ಬಕ್ಕ ಕಮ್ಮಿ ಕ್ರಾಯಿಗೆ BSNL ಅತನಡ mobile system ಉಂಡಾಯಿನವು. ಐತ ಕತೆಲ್ಲ ಮುಗಿತೇರೆ ಐತ ಕತೆ ಮುಗಿತು. ನಾವು ತೆನ್ನಾಲಿ ರಾಮಕೃಷ್ಣನ ತಮಾಸೆಡ್ ಬಂಡ್ಲೆಕ್ಕನೆ ಪುಚ್ಚೆಗೆ ಬೆಚ್ಚ ಪೇರು ಕೊರ್ಲೆಕ್ಕಾದುಂಡು. ಪುಚ್ಚೆಗೆ ಬೆಚ್ಚ ಪೇರು ಕೊಡ್ದಾಯ್ಬೇಕು ಆ ಪುಚ್ಚೆ ಪೇರು ಬರ್ಪುಜಿಗೆ ಅಂಚನೆ ಅದುಂಡು. BJP government BSNL ಮನ್ಪುನಂಚಿನ ಟೆಲಿಕಮ್ಯುನಿಕೇಷನ್ಗೆ ಬೆಚ್ಚ ಪೇರು ಕೊರ್ದುಪ್ಪುನವು. ಫಸ್ಟ್ಗೆ ಅಕ್ಲು ಮಾಡ್ತು ಐಕ್ ಕೊರ್ಪುನಂಚಿನ ಗ್ರ್ಯಾಂಟ್ ಉಂತಾಯರು. ನಮ್ಮ ಇಲ್ಲಾಳಿತನಂಚಿನ ಫೋನ್ ರಿಪೇರಿ ಮಾಡ್ತಾರೆ ಜನ ಇದ್ದಂದಾಂಡು. 1,52,000 ಕಾರ್ಮಿಕರು ಇತ್ತನ ಜನ BSNL ಇನ್ನು 49,000 ಕಾರ್ಮಿಕರು ಮಾತ್ರನೇ ಇತನ BSNL ಅದು ಮಾರ್ಪಾಡು ಮಾಡ್ತಾರೆ. ಐನು ಕೆರೊಂದುಳ್ಳೆ ಇರುತ್ತೆ ಅಂಚಾಂಡ ಅವು ಮುಗಿದ ಕತೆ ಮುಗಿದ ಅಂದುಂಡು ಲೆಕ್ಕ. ನಮ್ಮ ರೈತರು ಉಪಯೋಗ ಮಾಡಿದ ರಸಗೊಬ್ಬರ ಕಾರ್ಖಾನೆಗಳು ರಸಗೊಬ್ಬರಗಳು ಆಯ್ತ ಕಾರ್ಖಾನೆಗಳು ಪೂರ ಖಾಸಗಿ ಕಂಪನಿ ದಕ್ಕಲ ಕೈ ಅದನ್ನು ಕೊರದೊಪ್ಪಣವು ಕೇಂದ್ರ ಗೌರ್ಮೆಂಟ್ ಇಂದ ಪಣ್ಣದೊಪ್ಪಣವು ದಾಯಗೆ ಈ ವ್ಯಾಪಾರ ಗೌರ್ಮೆಂಟ್ ಗೌರ್ಮೆಂಟ್ ಆದಿತ್ತನೆ ಯಾರು ಒಂಜಿ ವ್ಯಾಪಾರಲ ಗೌರ್ಮೆಂಟ್ಗೆ ಅಗತ್ಯ ಗೌರ್ಮೆಂಟ್ ವ್ಯಾಪಾರವನ್ನು ಪೆರಿತನ ಗೊತ್ತು ಐದಾದು ನಮ್ಮ ಫರ್ಟಿಲೈಸರ್ ಕಂಪನಿ ಪೂರ ಖಾಸಗಿ ಕಂಪನಿ ಕೊರ್ಕ ರೈತರಿಗೆ ಒಂದು ಕಾಸು ಕೊರ್ಕ ಅದನ್ನು ಪಣ್ಣದೊಪ್ಪಣವು ರೈತರನ್ನ ಕೈತಲ ಕತೆಲ ಮುಗಿಯೊಂದುಂಟು. ವಿದ್ಯಾಭ್ಯಾಸ ಸ್ಥಾಪನೆಗಳು ಕೇಂದ್ರ ಗೌರ್ಮೆಂಟ್ ಯೂನಿವರ್ಸಿಟಿ ಪೂರ ಖಾಸಗಿ ಜನಕ್ಕೂ ನಡಪಂಡಾರು ದಾಯ ಪಕ್ಕಡಿ ಜನ ಗೌರ್ಮೆಂಟ್ ಇತ್ತ ಮೂಡಿಂಜ university K M C ದಕ್ಲ medical college university Yenepoya university ಅಂಚನೆ ಒಂಜೊಂಜಿ ಖಾಸಗಿ ಕಂಪನಿ ಯೂನಿವರ್ಸಿಟಿ ಮಂತದಾರು ದಾಯಿಗೆ ಗೌರ್ಮೆಂಟ್ ಮಾಸ್ನಕ್ಲೆಗ್ಲ ಆ ಸಾಲೆ ಕಟ್ಟಿರಲ್ಲ ಅವಳು ವಿದ್ಯಾಭ್ಯಾಸಕ್ಕೆ ಬೋಡಾದು, ಅವಳು ಪಿಎಚ್ಡಿ ಮನ್ಪೇರ ಬೋಡಾದು, ಕಾಸು ಖರ್ಚು ಮನ್ಪಡ ಅಗತ್ಯ ಎಂಚಿನೋಡು ಗೌರ್ಮೆಂಟ್ಗೆ ವ್ಯಾಪಾರ ಓಡಿಸಿದ ಅದು ನೋಡು. ಗೌರ್ಮೆಂಟ್ ಆಸ್ಪತ್ರೆಗಳು ಕುಡ್ಲಾಡಿ ವೆನ್ಲಾಕ್ ಆಸ್ಪತ್ರೆ ದುಂಬೆ ಕೆಎಂಸಿ ದಕ್ಲ ಕೊರಬಹುದು. ಸರ್ಕಾರಿ ಆಸ್ಪತ್ರೆಗಳು ಓಡಿಸಿ ಪಗರ ಪಗರ ಖಾಸಗಿ ಆಸ್ಪತ್ರೆలు ಯಾರು. ಅಂಚೆ ಇಂಗ್ಲಿಷ್ ಮೀಡಿಯಂ ಶಾಲೆలు ಮಾತ್ರ ಬತ್ತಡ ಯಾರು, ಅಕ್ಕಲ್ ಕತ್ತಲ ಮಾತ್ರನೇ ಯಾರು, ಮల్ల ಅಕ್ಕಲ ಜೋಕ್ಲು ವಿದ್ಯಾವಂತರು ಅಂಡ್ಯಾರು, ಸಾಧಾರಣ ಅಕ್ಕಲ ಜೋಕ್ಲು ವಿದ್ಯಾವಂತರು ಅಪ್ಪನ ಬೋಡ್చి ನೋಡ್ಪಣ ಸಿಸ್ಟಮ್ ಕಾದುಂಡು ಕೇಂದ್ರ ಗೌರ್ಮೆಂಟ್ పోంದು ಪ್ರಭು. ರೋಗ ಇತ್ತಂಜಿನ ಬಡವೇರೆ ಅಕ್ಕಲ ಸೈತನಳ ಪ್ರಸಂಗಿ ಶ್ರೀಮಂತರು ಬದುಕಂಡ ಯಾರು ನೋಡ್ಪಣ ತೀರ್ಮಾನವಾದುಂಡು ಗೌರ್ಮೆಂಟ್ ಆಗದುಂಡಾವುದು ಪ್ರಭು. ಹಿಂದಕ್ಕೆದುರಾದುಂಡು ಇತ್ತೆ ಸಮರ ಉಂಡಾವುದು ಪ್ರಭು. ಹಿಂದಕ್ಕೆದುರಾದುಂಡು ದೇಶದಾದ್ಯಂತ ಸಮರ ಉಂಡಾವುದು ಪ್ರಭು. ಸಮರ ಉಂಡಾನಗ ಐನು ತೂದುಲ ತೋಂದಲೆ ಕಾದುಂಡು ಕೇಂದ್ರ ಗೌರ್ಮೆಂಟ್ ತೋಂದು ಪಣಪಿತ್ತೆ. ಡೆಲ್ಲಿದ ರೈತರು ಸಮರ ಮಾಡ್ತಂದುಲ್ಲೇರು 10 ತಿಂಗಳಾಂಡು 25ನೇ ತಾರೀಕಿಗೆ ಗೆಲಂಜಿ ದಾಯಿಗೆ ಬೋಡಾದು. ಈ ದೇಶದ 130 ಕೋಟಿ ಜನಗಳಿಗೆ ನುಪ್ಪು ಕೊರ್ಪಣ ಅನ್ನದಾತರು ಅಕಲೆ ನಡು ರೋಡ್ಡು ಕರಿನ 10 ತಿಂಗಳು ಚಳಿಲ ಗಾಳಿಲ ಬರ್ಸಲ ದೊಂಬಳ ತೋಂದು ಸಮರ ಮಾಡ್ಪಣಗ ಅಕಲೆ ದಾಯಿಗೆ ಸಮರ ಮಾಡ್ಪೆರದೊಂಡದು ತಿರ್ಗದು ತುಯರೆ ಇಂಡಿಯಾದ ಪ್ರಧಾನಮಂತ್ರಿಗೆ ಸಮಯಜ್ಜಿ ದಂಡ ನಮ್ಮ ಭಾಗ್ಯ. ಕೊರೋನಾ ಬತ್ತನ ಈತ ಭಾಗವಾದ ಪ್ರಧಾನಮಂತ್ರಿಗೆ ವಿದೇಶಕ್ಕೆ ಪೋಯಿರ ಒಂಜೇರು ವರ್ಷ ಇಂಡಿಯನ್ ಕುಳ್ಳಂಚಿನ ಒಂಜಿ ಚರಿತ್ರೆ ಸೃಷ್ಟಿ ಮಂತನಂಚಿನ ಪ್ರಧಾನಮಂತ್ರಿಯಾದ ನರೇಂದ್ರ ಮೋದಿ ಮಾರ್ಪಾಡಾಂಡು ಇದಕ್ಕೆ ಅಮೆರಿಕಗೆ ಪೋಯರು. ನಮ್ಮ ದೇಶದ ರೈತರು ಸಮರ ಮಾಡ್ಪಣಗ ಆ ಸಮರ ಇಂಚಿನ ಐಕ್ಯದ ಪಡೆದು ತುವಿಯರ ಸಮೇತ ಸಮಯ ಸಮಯ ಇದ್ದಂಚಿನ ಮಂತ್ರಿನಕ್ಲಾದುಂಡು. ಆ ಸಮರ ಮಾಡ್ಪಣಂಚಿನ ರೈತರನ್ನ ವಿವಿಧ ಕಾರಣ ಬಂದது ಅರೆಸ್ಟ್ ಮಾಡ್ಪೇರ ಜೈಲಿಗೆ ಹೋಗಿ ಬಾಡಿರಲ್ಲ ತುಯಿನಕ್ಲಾದುಂಡು ಬೇಕಲು. ಕಟ್ಟ ಕಡೆக்கு ಸಮರ ಉಂತುಜಿನಾನಗ ಮಂತ್ರಿಲ ಮಂತ್ರಿನ ಮಗೆಲ ಅಖಿಲ ಸಂಚಾರ ಮಾಡ್ತೊಪ್ಪು ಕಾರ್ ಇಡಬಹುದು. ಆ ಕಾರನ್ನ ರೈತರ ಮಿತ್ತು ಮಾಡ್ತಾದು ಅಕ್ಕಲನ ಕೆರ್ಪುಣಂಜಿನ ಅವಸ್ಥೆಗಾದುಂಡು ಇಂಡಿಯಾದ ಭರಣಾಧಿಕಾರಿ ನಕ್ಲು ಎತ್ತದು ನಾವು ಆಲೋಚನೆ ಮಾಡ್ಕೊಳ್ಳೆ. ನಮಕ್ ಪಾತ್ರ ಸ್ವಾತಂತ್ರ್ಯ ಇಜ್ಜಿ, ನಮಕ್ ಸಮರ ಮಾಡ್ಪೇರೆ ಸ್ವಾತಂತ್ರ್ಯ ಇಜ್ಜಿ, ನಮಕ್ ಅವಕಾಶ ಬೋಡಾದು ಮುದ್ರಾ ಘೋಷಣೆ ಪೇರೆ ನಮಕ್ ಅವಕಾಶ ಇಜ್ಜಿ. ಅಂಚಿನ ಅವಸ್ಥೆಗಾದುಂಡು ನಮ್ಮ ಇಂಡಿಯನ್ ಎತ್ತವೊಂದು ಪ್ರಭು ಒಡೆಗೆ ತಂದುಳ್ಳ ನಮ್ಮ ಪೌರತ್ವವಿಲ್ಲ. ಅವು ಅದು ಬಂದು ಪಡೆದು ಪ್ರಜನ ಹಲವಾರು ಸಮರಗಳು ಇಂಡಿಯನ್ ಉದ್ಭವ ಅಂಡು ರಾಜದ್ರೋಹದ ಪುದರ್ದಾದುಂಡು ಜೈಲು ನಾವು ಮೂಳು ಭಾಷಣ ಮಂತನ ನಮ್ಮ ಏರು ಭಾಷಣ ಮಂತನಲ್ಲ ಕೆಲವು ಸರ್ತಿ ಪೊಲೀಸ್ ಅಕ್ಲು ರಾಜದ್ರೋಹದ ಕೇಸ್ ಮಾಡಿರಲ್ಲ ಸಾಧ್ಯತೆ ಉಂಟು ಇಜ್ಜಿಂದ ಪಡೆಯರವಲ್ಲಿ ಅವಾದುಂಡು ನಮ್ಮ ಅವಸ್ಥಿತಿ ತಂದು ಪಡವು. ಆ ಘಟ್ಟದಾದುಂಡು communist party of India Marxist ಸಮ್ಮೇಳನ ನಡುಪಣವು. Communist party of India Marxist ಪುಟ್ಟನವೇ ಒಂಜಿ ಗಂಟೆದೋಳ ಹಿಡ್ದಾದುಂಡು 1920 ಆನಿ 1917 ರಷ್ಯನ್ ವಿಪ್ಲವ ಉಂಡಾಯಿನ ಸಂದರ್ಭಡು ಆ ವಿಪ್ಲವವನ್ನು ತೇರಿನಂಚಿನ ಲೋಕ ರಾಷ್ಟ್ರ ಯುವಜನಕರು ಕಾಲ್ನಡೆ ಅದು ಸಂಚಾರ ಮಾಡ್ತಾದ್ರು ತಾಸ್ಕಂಟಿಗೆ ತೊಂದಿತ್ತು. ಅಂಚ ಪೋಯಿನಂಚಿನ ಒಂಜಿ ಭಾಗ ಜವಣರು ತಂಡವಾದುಂಡು ತಾಸ್ಕಂಟಿ 1920 ಅಕ್ಟೋಬರ್ 17ನೇ ತಾರೀಕಿಗೆ ಕಮ್ಯುನಿಸ್ಟ್ ಪಾರ್ಟಿ ರೂಪೀಕರಿಸ ತೀರ್ಮಾನಕ್ಕೆ ಬರ್ಪಣವು. ಆ ಪಾರ್ಟಿ ರೂಪೀಕರಿಸನಗ ಎಂ ಎನ್ ರಾಯ್ಲ, ಅಂಬಾನಿ ಮುಖರ್ಜಿಲ, M T B T ಆಚಾರ್ಯಲ, ಮೊಹಮ್ಮದ್ ಸಫೀಕಲ, ಮೊಹಮ್ಮದ್ ಅಲಿಲ ಇತನಂಚಿನ ಆ ತಂಡ ಅವಳು ಪಾರ್ಟಿ ಕಮಿಟಿ ರೂಪೀಕರಿಸಾದು ಮೊಹಮ್ಮದ್ ಸಫೀಕಿನ ಸೆಕ್ರೆಟರಿ ಆದ ಪ್ರಖ್ಯಾಪನೆ ಮಾಡ್ತದೆ ಅದು ಬರ್ಪಣವು. ಏಣಿ ಮೂಳು ನಮ್ಮ ಆಡಳಿತ ಬೈ ಮಟ್ಟ ಸಮ್ಮೇಳನ ಸೇರಿದು ಸೆಕ್ರೆಟರಿ ಪ್ರಖ್ಯಾಪನೆ ಮಂತಲೆಕ್ಕನಾದುಂಡು ಅವಳ ಸೆಕ್ರೆಟರಿ ಪ್ರಖ್ಯಾಪನೆ ಮಾಡ್ಪಣವು. ಅಂಚೆ ಬತ್ತನಂಜಿನ ಪುಟ್ಟುದು ಬೆಳೆದು ಬತ್ತನಂಜಿನ ಪಾರ್ಟಿ ಎಂಡೆಡ್ ಕಾರ್ಯಚಟುವಟಿಕೆ ಮಾಡ್ಪಣಗ ಬ್ರಿಟಿಷ್ ಸಾಮ್ರಾಜ್ಯತ್ವದ ಭಾಗವಾದ ಪ್ರಜನ ಭಾರತಡು ನಮಕ್ ಕಾರ್ಯಚಟುವಟಿಕೆ ಮಾಡ್ಪೇರೆ ನಿಷೇಧ ಮಂತನಂಜಿನ ಆ ಸಾಮ್ರಾಜ್ಯತ್ವ ಶಕ್ತಿಗೆ ಎದುರಾದ ಸಕ್ತವಾದ ಪ್ರಜೆ ಹೋರಾಟದ ಮುಖಾಂತರವಾದುಂಡು ಇಂಡಿಯಾದ ಮನ್ನಡೆ ಕಮ್ಯುನಿಸ್ಟ್ ಪಾರ್ಟಿದ ಬೆರಳೆಣಿಕೆದಾದ ಜನಗಳು ಪಾರ್ಟಿ ಕಟ್ಟದ ಪಯಣ ಸತ್ಯ ನಮ್ಮ ತೀರಡು. 25 28 31 ವಿವಿಧ ಗೂಢಾಲೋಚನೆ ಕೇಸಡಿ ಕಮ್ಯುನಿಸ್ಟ್ ಪಾರ್ಟಿ ನೇತಾರನ ಪತ್ತ ಜೈಲು ಪಡಿಯರು. 33 ಪಾರ್ಟಿ ಕೊಂಚ ಕೇಂದ್ರ ಕಮಿಟಿ ಉಂಟಾಡು. 43 ರಡ್ಡನೇ ಲೋಕ ಮಹಾವಿದ್ಯ ವಿದ್ಯದ ಕಾಲಘಟ್ಟಡು ಪಾರ್ಟಿ ಇದ ಒಂಜನೇ ಪಾರ್ಟಿ ಸಮ್ಮೇಳನ ಮಾಡ್ತದೆ. P C Joshi party general secretary ಆದ ಪತ್ರ ಕಾಲಘಟ್ಟ ಬಾಧಿತಂಡು ಅಪ್ಪಗೆಲ್ಲ ಪಾರ್ಟಿನ ನಿಷೇಧ ಮಾಡ್ತೀರಿ. ಇಂಡಿಯಾದ ಸ್ವಾತಂತ್ರ್ಯ ಸಮರರು ಅತ್ಯುಜ್ವಲವಾದ ಪ್ರಜನ ಹೋರಾಟಕ್ಕೆ ನೇತೃತ್ವ ಕೊರಂಜಿನ ಇಂಡಿಯಾದ ಪುರೋಗಮನ ಪ್ರಸ್ಥಾನ ಇಟ್ಟಾದ್ರು ಇಂಡಿಯಾದ ಕಮ್ಯುನಿಸ್ಟ್ ಪಾರ್ಟಿ ಆಣಿದ ರೈತ ಸಂಘಟನೆಗಳು ಆಣಿದ ಕಾರ್ಮಿಕ ಸಂಘಟನೆಗಳು ಇಂಡಿಯಾದ ಸಮರ ಹೋರಾಟಕ್ಕೆ ನೇತೃತ್ವ ಕೊಟ್ಟವು. ಇಂಡಿಯಾದ ಅತ್ಯುಜ್ವಲವಾದ ಪ್ರಜನ ಕಾರ್ಮಿಕ ಸಮರ ಬಾಂಬೆದ ಸಮರಗಳು, ನಾವಿಕ ದಂಗೆಗಳು, ಬಟ್ಟೆ ಕಾರ್ಮಿಕರನ್ನ ಸಮರಗಳು, ಬೀಡಿ ಕಾರ್ಮಿಕರನ್ನ ಸಮರಗಳು, ಐತಿಹಾಸಿಕವಾದ ಪ್ರಜನ ರೈತರನ್ನ ಸಮರಗಳು ಉಂಡಾಯಿನ ಚರಿತ್ರ ಪ್ರಸಿದ್ಧವಾದ ಪ್ರಜನ ಮಣ್ಣಾದುಂಡು ಭಾರತದ ಮಣ್ಣು. ಆ ಮಣ್ಣಡೆ ಈ ಸಂಕಷ್ಟದ ಸಮಯದ ಪಾರ್ಟಿ ಬೆಳೆದು ಬರ್ತದಾದುಂಡು 57 ಕೇರಳ ಅಧಿಕಾರ ಹೊರಪಡವು. ಅಂಚ ಬತ್ತನಂಜಿನ ಸರ್ಕಾರಲಾದುಂಡು ವಿವಿಧ ಪ್ರದೇಶಗಳು ಪಾರ್ಟಿಲ ಪಾರ್ಟಿದ ಬಹುಜನ ಸಂಘಟನೆಗಳ ಮಂತ್ರಂಜಿನ ಐತಿಹಾಸಿಕವಾದ ಪಂಜಿನ ಹೋರಾಟಗಳಾದುಂಡು ಇಂಡಿಯಾದ ಚರಿತ್ರೆ ಕಮ್ಯುನಿಸ್ಟ್ ಪಾರ್ಟಿಗೆ ಹೊಸ ಅಧ್ಯಾಯ ಸೃಷ್ಟಿ ಮಾಡ್ತಪ್ಪಡವು. ಸಾವಿರ ತೋರ್ಮಡುತ್ತ ಅಜಿಪತ್ನಾಲೈಟ್ ಉಂಡಾಯಿನ ಒಂದು ಎಲ್ಲಿ ಅಭಿಪ್ರಾಯ ವ್ಯತ್ಯಾಸದ ಭಾಗವಾದ ಪಾರ್ಟಿ ಆಣಿ ಪ್ರತ್ಯೇಕ ಸಮ್ಮೇಳನ ಸೇರಿದಾದುಂಡು 7ನೇ party congress communist party of India Marxist ರೂಪೀಕರಿಸಲ್ಲ ಒಂದು ಕಾರ್ಯಕ್ರಮ ಉಂಟು ಮಾಡ್ತದೆ. ಈ ಪಾರ್ಟಿ ಎಂಚ ದುಮ್ಮು ಪೋಡ್ದು ಇದರ ಬಗ್ಗೆ ಚರಿತ್ರ ಪ್ರಸಿದ್ಧವಾದ ಪಂಜಿನ ಹೋರಾಟಗೂ ನೇತೃತ್ವ ಕೊರದು ಪಡವು. ಇನಿ ಕಮ್ಯುನಿಸ್ಟ್ ಪಾರ್ಟಿಯಿಂದ ಬಂದ ಕೆಲವು ಜನಕ್ಕೆ ನಿದ್ರೆಲ್ಲ ಪಡಿಕೆ ರಟ್ಟಣ ರೀತಿ ಅದೊಂದು ಉಂಡಾವನ್ನು ಪಡವು. ಇಂಡಿಯನ್ ಮಲ್ಲ ಪಾರ್ಟಿ ಅದನ್ನು ಇಂಡಿಯನ್ ನ್ಯಾಷನಲ್ ಕಾಂಗ್ರೆಸ್. ಆ ಇಂಡಿಯನ್ ನ್ಯಾಷನಲ್ ಕಾಂಗ್ರೆಸ್ ಪಂಜಿನ ಪಾರ್ಟಿ ಐತ ನೇತಾರನಕ್ಲೆಗೆ ಐತ ಪಾರ್ಟಿ ಆಫೀಸಿಗೆ ಒಂಜೆ ಪ್ರಶ್ನೆ ಉಂಡಾಪುಜಿ ಸಂಘ ಪರಿವಾರದಲ್ಲ ಬಿಜೆಪಿದ ಭಾಗವಾದ ದಾಯಿಗೆ ಕಾಂಗ್ರೆಸ್ ಇನಿಯತ್ತಂಡ ಎಲ್ಲೇ ಬಿಜೆಪಿ ಅವು ಅತ್ತ ಕಾಂಗ್ರೆಸ್ ಇನಿಯತ್ತಂಡ ಎಲ್ಲೇ ಬಿಜೆಪಿ ಅವು ಐಕೊಂಜಿ ಸಂಶಯ ಅವು ಅದನ್ನು ಕಾಂಗ್ರೆಸ್ ಆಂಡ ಕಮ್ಯುನಿಸ್ಟ್ ಪಾರ್ಟಿ ದಾಖಲೆ ಇನಿಯತ್ತಂಡ ಇಲ್ಲ ಬಿಜೆಪಿ ಆವಂದು ಐದು ಅದೊಂದು ತೊಕ್ಕೋಟು ಲೆಕ್ಕ ಪ್ರದೇಶಡು ಉಲ್ಲಾ ಲೆಕ್ಕ ಪ್ರದೇಶಡು ನಮ್ಮ ಪಾರ್ಟಿದ ಸಮ್ಮೇಳನಕ್ಕೆ ಸಮೇತ ಅನುಮತಿ ಇಜ್ಜಾಂದೆ ಕೊರಾಂದೆ ಇಜ್ಜಾದ ಲೆಕ್ಕ ಮಾರ್ಪಾಡಿ ಮಾಡಿದ ಮನಸ್ಸಿನ ಉದ್ಯೋಗಸ್ಥ ಮೇಧಾವಿ ನಕಲಿ ಈ ಪ್ರದೇಶ ನೋಡುವುದು ಸತ್ಯ. ಆಂಡ ಒಂಜಿ ಕಾರ್ಯ ನೆನಪುದಿಯೋಡು ನಮ್ಮ ಪಾರ್ಟಿ ಉಪ್ಪುನವು ಈ ದೇಶದ ಈ ಪ್ರದೇಶದ ಸಾಧಾರಣ ಜನಕುಲ ಪ್ರಶ್ನೆ ತುಂಬುದಿದೆ ಹೋರಾಟ ಮನ್ಪುನ ಪಾರ್ಟಿ ಆದುಂಡು. ಮೂಳು ಪಂಜಿನ ತೀರ್ಥ ತಟ್ಟು ಪಂಜಿನ ಬೀಡಿ ಕಾರ್ಮಿಕರು, ಮೂಳು ಪಂಜಿನ ದಲಿತಿ ಭಾಗದಕ್ಲಿ, ಮೂಳು ಪಂಜಿನ ಅಲ್ಪಸಂಖ್ಯಾತಿ ಭಾಗದಕ್ಲಿ, ಮೂಳು ಪಂಜಿನ ಸಾಧಾರಣ ಮೀನು ಕಾರ್ಮಿಕರು, ಮೂಳು ಪಂಜಿನ ಸಾಧಾರಣ ಜನಕುಲಿಗೆ ಬಡಾದು ರಾತ್ರಿ ಪಗಲು ಕೆಲಸ ಮನ್ಪುನ ರಾಷ್ಟ್ರೀಯ ಪ್ರಸ್ಥಾನವಾದುಂಡು ಈ ಪಾರ್ಟಿ. ಈ ಪಾರ್ಟಿ ಕೆಲಸ ಮನ್ಪುನಕ್ಲಿ ಸೀದ ಇಲ್ಲಡೆ ಪೋಪೇರು ನೋಡ್ಕೊಂಡು ಒಂಜಿ ಗ್ಯಾರಂಟಿ ನಮಕ್ ಇಜ್ಜಿ ಇಲ್ಲಲೇ ನಮ್ಮಪುರ ಅರಿಪಾಡದು ಎಂಕಲ್ ರಾತ್ರಿ ಬರ್ಪಾಂದ ಬಣ್ಣದ ಬರ್ಪಣವು ಎಂಕಲ್ ತಿರುಗಿದಿಲ್ಲಡೆ ಅದನ್ನ ಎತ್ತಿಯಾದ ನೋಡ್ಕೊಂಡಿನ ಮನೋಭಾವದ ಕ್ಲಾದುಂಡು ನಮ್ಮ ಮಾತೇರಪ್ಪಣವು ಆ ಸತ್ಯ ತೆರಿಯೋಡು ಅದನ್ನು ಪಣಿಯರಪ್ಪಣವು ನಮ್ಮ ಹೋರಾಟ ಮಾಡ್ಪಣವು ಈ ರಾಜ್ಯದ ಜನಗಳಿಗೆ ಬೋಡಾದನ್ನು ಸಾಧಾರಣ ಜನಗಳಿಗೆ ಬೋಡಾದನ್ನು ಅಕ್ಲ ಪ್ರಶ್ನೆ ತುಂಬದಿ ಅದನ್ನು ಹೋರಾಟ ಮಾಡ್ಪಣವು ಅವು ಅದನ್ನು ಕಮ್ಯುನಿಸ್ಟ್ ಪಾರ್ಟಿ. ಈ ಪಾರ್ಟಿದ 23ನೇ ಪಾರ್ಟಿ ಸಮ್ಮೇಳನ ಸೇರಿನಂಚಿನ ಸಂದರ್ಭಗಳು ನಮ್ಮ ಪಾರ್ಟಿ ಅನುಭವಿಸಿದ ಜನ 4 ವರ್ಷದ ಕಷ್ಟ ನಮ್ಮ ತೆರೆಯೊಡ್ತನ ಅವಶ್ಯಕತೆ ಉಂಟು. ಯಾನೆ ಎಕ್ಕಡೆ ಪಂಡ್ಲಕನೆ ಕಾಂಗ್ರೆಸ್ ಆಫೀಸಿಗೆ ಕಲ್ಲದ ಕೊಣಕ್ಲಿಜ್ಜೇರು, ಬಾಕಿ ಒಂಜಿ ರಾಜಕೀಯ ಪಾರ್ಟಿದ ಆಫೀಸಿಗೆ ಕಲ್ಲದ ಕೊಣಕ್ಲಿಜ್ಜೇರು. ಅಂಡ ಸಿಪಿಎಂ the ಕೆಂಪು ಕೊಡಿ ತೋಜಿನ ಅಂಡ ಐಕ್ ಕಲ್ಲದ ಕೊಣಕ್ಲಾದುಂಡು ಪುಣವು ಎಂಕ್ಲೆಗೆ ಒಂಜಿ ಪನೀರ್ ಪುಣವು ಸಿಪಿಎಂ the ಆಫೀಸಿಗೆ ಕಲ್ಲದ ಕಣಿದ ಮುಖಾಂತರ ಈ ಪ್ರಸ್ಥಾನ ನಿಜ ಅಂದ್ರೆ ಸಾಧಿಸಿಜ್ಜಿ ಐಕೊಂಜಿ ಕಾರಣ ಉಂಟು, ಸೈದ್ಧಾಂತಿಕವಾದ ಪ್ರಯೋಜನ ಕಾರಣವಾದುಂಡು. ಆ ಸೈದ್ಧಾಂತಿಕವಾದ ಪ್ರಯೋಜನ ಕಾರಣ 1848 ಕಮ್ಯುನಿಸ್ಟ್ ಮ್ಯಾನಿಫೆಸ್ಟೋ ರಚನೆ ಮಂತ್ರ ಸಂದರ್ಭಡು ಕಾರ್ಲ್ ಮಾರ್ಕ್ಸ್ ಎಂಗಲ್ಸ್ಲ ಬರೆದೀನವಾದುಂಡು. ಓಡೆಮುಟ್ಟ ಶೋಷಣೆ ಉಪ್ಪುಡು ಆಡೆಮುಟ್ಟ ಈ ಕೆಂಪು ಕೊಡಿ ಉಪ್ಪುದು 100 ವರ್ಷ ತುಂಬುವಣ್ಣವು ಇತ್ಯತ್ತು ಓಡೆಮುಟ್ಟ ಶೋಷಣೆ ಉಂಡು ಆಡೆಮುಟ್ಟ ಈ ಕೆಂಪು ಕೊಡಿ ಪ್ರತಿಷೇಧದ ಬಾವುಟವಾದ ರಾಜಾಜಿ ಸುಂದರದುಂಡು ಪಡೆದು ಆ ಪ್ರತಿಷೇಧ ಉಂಡಾವು. ಈ ಪಾರ್ಟಿ ಸಾಧಾರಣ ಜನಕುಲ ಪಾರ್ಟಿ ಆದುಂಡು. ನಮ್ಮ ಪಾರ್ಟಿ ಆಫೀಸಿನ ಕೇಂದ್ರ ಕಮಿಟಿಗೆ ಕಳೆದಕ್ಕೇರು ತ್ರಿಪುರದ state committee office ಆದ ಪ್ರಜನ ದಸಸ್ ದೇಬ್ ಆಫೀಸ್ ಕಳೆದಕ್ಕದು ಪೊತ್ತಾಯರು, ಮೋಜಿ ಜಿಲ್ಲಾ ಕಮಿಟಿ ಆಫೀಸಿನ ಪೊತ್ತಾಯರು, ಕರ್ನಾಟಕಡ್ಲ ಉಳ್ಳಾಲಡ್ಲ ಆ ಕೃತ್ಯ ಉಂಡಾಂಡು ಸೇರಿಡಾದುಂಡು. ಕಳೆದ 5 ವರ್ಷ ಆ ಗೌರ್ಮೆಂಟ್ ತುಂಬ ಪೋಯಿನವು. ಪಿಣರಾಯಿ 2014 ಅಧಿಕಾರ ಪತ್ರ ಸಂದರ್ಭಗಳು ಇಂಡಿಯಾದ ಪ್ರಧಾನಮಂತ್ರಿ ಆದ ಪ್ರಜನ ಮೋದಿಜಿನ ತೂಯಿರಬಾರದು ಬೋಂಡು ಮೋದಿಜಿನ ತೂಯಿರ ಪೋದಾನಗ ಮೋದಿಜಿ ಪಣ್ಣವು ಪಿಣರಾಯಿನ ಮಾಣಿಗೆ ದೂದು ನಿಕ್ಲೆಗೆ ಒಂಜಿ ಕೊರದಲ ಕಾರೇಜಿ ಒಂಜಿಲ ಜಾರಿ ಆಪುಜಿನ ಅದನ್ನು ಪಣ್ಣವು. ಪಿಣರಾಯಿ ತೆಲ್ತದು ಬಂಡೇರಿ ತೂಕ ತೂಕ ಅಂಚ ಪಂಡದ ಪತ್ರಂಜನ ಪಿಣರಾಯಿ ಅದುಂಡು ಚರಿತ್ರೆಡೆ ಹಲವಾರು ವರ್ಷ ದುಂಬು ದುಂಬು ಜನ ಹಲವಾರು ತೀರ್ಮಾನ ಜಾರಿ ಮಾಡಿ ಪೆರಪಿದ್ದಾರೆ. ನಾವು gas pipeline Kochi Mangaluru Coimbatore ವರ ನಡ್ಪೇರು ಸಾಧಿಸಿದ ಜನ ಪೈಪ್ ಲೈನ್ 100% ಪೂರ್ತೀಕರಿಸಾರೆ 2 ವರ್ಷ ಜನಾಧಿಪತಿ ಮುನ್ನಣಿ ಗೌರ್ಮೆಂಟ್ಗೆ 5 ವರ್ಷಗಳು ಸಾಧಿಸಿ ಆಂಡು ಕೇರಳದ ಚರಿತ್ರೆ. ನ್ಯಾಷನಲ್ ಹೈವೇ ವರಳ ಆವಂದದ ಮಟ್ಟದ ಪ್ರಖ್ಯಾಪನ ಮಾಡ್ತು ನಾವು 45 ಮೀಟರ್ ನಿಖಲ್ ಮೂಲ 20 ಮೀಟರ್ ಆದ ನಾವು ಎಂಕಲ್ 45 metre Kerala national highway ಪೂರ್ತೀಕರಿಸಾಯಿರಬಾರದು 23 reach ಇಡಾದು 25% ಕೇರಳ government fund ಕೊಡ್ದಾದುಂಡು national ಹೈವೇದ work ಇತ್ತು ಮಾಡ್ತದ್ದು ನಾವು ಅವಾದುಂಡು ಕೇರಳದ ಪ್ರತ್ಯೇಕತೆ. ಮೂಜಿ ರಾಜ ರಸ್ತೆಗಳು ಕೇರಳ ನಿರ್ಮಾಣ ಪುರೋಗಮನದಾದುಂಡು ನಾವು ತೀರ ದೇಶಡ್ಲ ಅದೇ ರೀತಿ ಗುಡ್ಡಗಾಡು ರಾಜ್ಯ ರಸ್ತೆ ಆದುಂಡು ನಂದಾರ ಪದవుಡು ಪ್ರಾರಂಭ ಜನ ರಸ್ತೆ ಏಕದೇಶ ಪೂರ್ತಿಯಾದ ಕರಿನವಾದುಂಡು. ಅದೇ ರೀತಿ ತಳಪಾಡಿ ಪರಮಾಪನ ತೀರದೇಶ ರಸ್ತೆ ಪೂರ್ತಿ ಆವೊಂದುಂಡು. ನಮ್ಮ ರಾಜ್ಯದ ಒಂಜಿ ಜನರ ಉಪವಾಸ ತೀರು ಜನ ಸಾಚರ್ಯ ಕೇರಳ ಡಿಜಿ ಕೇರಳಡು ಮಾತಾ ಜನಕುಲ್ಲ ಮಂಜಿನಲ್ಲಿ ಕೋಣಸೋಣ ಜನ ರಾಜ್ಯವಾದುಂಡು ಕೇರಳ. ಇತ್ತೆ ಇಂಡಿಯಾ ಗೌರ್ಮೆಂಟ್ ಪಣ್ಣವು 1 ಗಂಟೆಗೆ 11 ಜನ ಉಪವಾಸ ಸೈಪುಂಡ ಕೇರಳದ ಜನಗಳಿಗೆ ಸಂಪೂರ್ಣವಾದ ಆಹಾರ ಪದ್ಧತಿ ವಿತರಣೆ ಮಾಡ್ಪುನ ಜನ ಒಂಜಿ ರಾಜ್ಯವಾದ ಕೇರಳ ಮಾರ್ಪಾಡಾಂಡು. ಅದೇ ರೀತಿ ಒಂಜಿ ಜನಗಳಿಗೆ 58 ಲಕ್ಷ ಕುಟುಂಬದಗಳಿಗೆ 1600 ರೂಪಾಯಿ ಪೆನ್ಷನ್ ಕೊರ್ಪುನ ಜನ ಇಂಡಿಯಾದ ಏಕ ರಾಜ್ಯವಾದುಂಡು ಕೇರಳ ಗೌರ್ಮೆಂಟ್. 1600 ರೂಪಾಯಿ ಪೆನ್ಷನ್ ಅಕ್ಕಲ ಇಲ್ಲಡೆಗಾದುಂಡು ಬರ್ಪಣವು ಒಂಜಿ ಇಲ್ಲಳೆ ರಡ್ಡು ಪ್ರಾಯದ ಅಕ್ಕಲಿತ್ತು ನಾಡ 3200 ರೂಪಾಯಿ ಇಲ್ಲ ಫ್ರೀ ಆದ ಜನ ರೇಷನ್ ಆದುಂಡು ಕೇರಳ ತಿಕ್ಕೊಂದು ಪ್ರಭು. ಕೋವಿಡ್ ಕಾಲಘಟ್ಟಡು ನಮ್ಮ ಅನುಭವಿಸಿದ ಜನ ಕಷ್ಟ ಎತ್ತುಲ ಉಂಡು ಇತ್ತೆಲ್ಲ ಅನುಭವಿಸಿದಪ್ಪ. ಕರ್ನಾಟಕ ಬಣ್ಣಗ ನಮಕ್ RT-PCR board RT-PCR ದೆತ್ತದಾದ್ರು ನಂಗೆ ಕ್ಲೀನಿ ಬತ್ತದು ಪ್ರಭು. RT-PCR ಇಜನಾಡ ಕರ್ನಾಟಕ ಬರ್ರಿ ಆಪುಜಿ. ಆ ಕೋವಿಡ್ ಬತ್ತನ ಕಾಲಘಟ್ಟಡು ಕರ್ನಾಟಕ ಬತ್ತನ ರೋಗಿನ ತಳಪಾಡಿದ ಗಡಿ ತಡೆದು 22 ರೋಗಿನ ಕ್ಲಾದುಂಡು 22 ಜೀವವಾದುಂಡು ಕಾಸರಗೋಡು ಜಿಲ್ಲೆ ಜಿಲ್ಲೆದಕ್ಲಿ ಮುಳು ತೀರು ಪೋಯಿನಪ. ಇತ್ತೆ ಕಾಸರಗೋಡು ಜಿಲ್ಲೆ ಆಧುನಿಕ ಆಸ್ಪತ್ರೆಗಳು ಪ್ರಾರಂಭ ಮಾಡಿ ಮೆಡಿಕಲ್ ಕಾಲೇಜ್ ಪ್ರಾರಂಭ ಮಾಡಿ ಎಂಕಲಿಗೆ ಅಭಿಮಾನಡು ಮಾಡಲಿ ಎಂಕಲಿಗೆ ಗಡಿ ಬಂದು ಮಂತನಾಡ ಕಾಸರಗೋಡು ದಕ್ಲಿ ಇತ್ತೆ ಹೊಸ ಆಸ್ಪತ್ರೆ ಪ್ರಾರಂಭ ಮಾಡ್ತದೆ ಗಡಿ ಅವಾದುಂಡು ಕಾಸರಗೋಡದ ಚರಿತ್ರೆ. ಕೇರಳ ಗೌರ್ಮೆಂಟ್ ಕೇರಳದ ಜನಕ್ಕೆ ಕೊಡ ಜನ ಏತೋ ಕಾರ್ಯಲುಂಡು ಏನು ಒಂಜಿ ಕಾರ್ಯ ಬಂದದ ಎನ್ನ ಭಾಷಣ ಉಂಟಾವಳಿ. ನಮ್ಮ ರಾಜ್ಯಡು ಕೇಂದ್ರ ಗೌರ್ಮೆಂಟ್ ಸಾರ್ವಜನಿಕ ಉದ್ಯಮಗಳನ್ನು ಖಾಸಗೀಕರಣವನ್ನು ಪ್ರೇರೇಪಿಸಿದಾಗ ಕೇರಳ ಗೌರ್ಮೆಂಟ್ 143 ಸಾರ್ವಜನಿಕ ಉದ್ಯಮಗಳನ್ನು ಸಂರಕ್ಷಣೆ ಮಾಡಿಕೊಂಡೊಟ್ಟಿಗೆ ಕೇಂದ್ರ government bell company Kerala government ಸ್ವಾಧೀನಕ್ಕೆ ಇರ್ತದೆ. ಕೇಂದ್ರ ಗೌರ್ಮೆಂಟ್ ಕೊಡುವ ಕಾಸನ್ನು ಕೊಡುದು ಕೇರಳದೊಟ್ಟಿಗೆ ವಿಲೀನ ಮಾಡ್ತದೆ. ಕೇರಳದ ಸಾರ್ವಜನಿಕ ಉದ್ಯಮವಾದ ಮಂತನ ಜನ ಪ್ರಖ್ಯಾತಿ ಅದನ್ನು ಕೇರಳದ 2 ವರ್ಷ ಜನಾಧಿಪತಿ ಮಂಡಳಿ ಗೌರ್ಮೆಂಟ್ ಒಪ್ಪಣವು ಸತ್ಯ ನಿಖರ ತೆರೆಯೋಡು ಅದನ್ನು ಪಣಿಯೊಪ್ಪಣವು. ಕೇರಳದ ಸರ್ಕಾರದ ಅಭಿವೃದ್ಧಿ ಚಟುವಟಿಕೆಗಳು ಇಂಡಿಯಾಗೆ ಮಾದರಿಯಾದ ಉಪಣವಾದುಂಡು. ಕೇರಳದ ವಿದ್ಯಾಭ್ಯಾಸ ಇಂಡಿಯಾಗೆ ಮಾದರಿಯಾದ ಉಪಣವಾದುಂಡು, ಲೋಕಕ್ಕೆ ಮಾದರಿಯಾದ ಉಪಣವಾದುಂಡು. ಕೇರಳದ ಬಗೆಟ್ ಎಂಜಿನ ಪೂರ ಬಣ್ಣಾಕಲಿ ಕಾಲ್ನಡೆ ಜಾತ ಮಂತನಕಲಿ ಅಕ್ಕಿಲು ಪೂರ ಬುಕ್ಕ ಸತ್ಯ ತೆರಿಯರಿ. ಆ ತೇರಿನ ಸತ್ಯ ಕೇರಳದ ಲೆಕ್ಕ ಅಭಿವೃದ್ಧಿ ಹೊಂದಿನ ರಾಜ್ಯವಾದ ಉತ್ತರ ಪ್ರದೇಶ ಮಾರ್ಪಾಡೋಡಂದ ನನ್ನ 100 ವರ್ಷ ಕರಿಯೋಡದಾದುಂಡು. ಜಾತಡು ಕಾಲ್ನಡೆ ಜಾತಗು ಅಮಿತ್ ಶಾ ನೊಟ್ಟಿಗೆ ಬತ್ತನ ವಿದ್ಯಾರ್ಥಿ leader ABP leader ఆయన ಫೇಸ್ಬುಕ್ ಬೇರೆ ನಾವು ನಾನು ಕೇರಳದ ಕೆಂಕಲಿಗೆ ಅವಡು 100 ವರ್ಷ ಕರಿಯೋಡದಾದುಂಡು. ಮೂಳು ಪಣಂಚಿನ ಇಲ್ಲಿ ಅರಮನೆಲಾದುಂಡು ಆದುಂಡು ಆ ವಿದ್ಯಾರ್ಥಿ ಪಣ್ಣವು ಎಂಕಲಿಗೆ ಪಣಿರಪ್ಪಣವು. ನಮ್ಮ ಮಾತಿರಲ್ಲ ಮಾನವ ಸೌಹಾರ್ದದ ಜನಕುಲಾದ ಮಾರ್ಪಡವಡು. ನಮ್ಮ ಹಿಂದೂ ಆಂಡಲ ಮುಸಲ್ಮಾನ್ ಆಂಡಲ ಕ್ರೈಸ್ತವರ ಆಂಡಲ ನಮ್ಮ ಸಹೋದರನಕ್ಲಾದುಂಡು. ಈ ಭೂಮಿಡೆ ಮನುಷ್ಯ ಶರೀರ ರೂಪಂಜಿನ ಮಾತಾ ಅವಯವಲ ಜಾತಿ ಮತ ಭೇದ ಜಂದೆ ಏರ್ನ ಸರ್ರಗಳ ಅಕ್ಲ ಸರ್ರಗಣಿಸಾದ ಐನ ಉಪಯೋಗ ಮಾಡ್ತಾರೆ ಅಪಣವಾದುಂಡು. ಕಿಡ್ನಿ ಆಂಡಲ ಹೃದಯ ಆಂಡಲ ಅದೇ ರೀತಿ ಬಾಕಿ ಅವಯವ ಆಂಡಲ ನೆತ್ತರ ಆಂಡಲ ನಮಕ್ ಮನ್ಪಣವಾದುಂಡು. ಆಂಡ ನಮ್ಮ ಜಾತಿ ತಪ್ಪುದರಡು ಮತ ತಪ್ಪುದರಡು ಮೋಳು ಕಚ್ಚಾಡದು ನವ ನವ ಸೈಪು ನವ ಒಂದು ಅವಸ್ಥೆಗಾದುಂಡು ತೊದುಪಣವು. ಐಕ್ ನಮ್ಮ ಪೈರವಲ್ಲಿ ಈ ಉಳ್ಳಾಳದ ಮಣ್ಣು ಚರಿತ್ರ ಪ್ರಸಿದ್ಧವಾದ ಪ್ರಜನ ಮಣ್ಣಾದುಂಡು. ರಾಣಿ ಅಬ್ಬಕ್ಕನ ಮಣ್ಣಾದುಂಡು. ಪೋರ್ಚುಗೀಸರಿಗೆ ಐತಿಹಾಸಿಕವಾದ ಪ್ರಜನ ಸಮರ ಹೋರಾಟ ಮಂತನ ಜನ ನೇತ್ರಾವತಿದ ಮಣ್ಣಾದುಂಡು. ಈ ಮಣ್ಣಡು ಉಳ್ಳಾಳಡು ಕಮ್ಯುನಿಸ್ಟ್ ಪಾರ್ಟಿದ ಬೆಳವಣಿಗೆಗೆ ಈ ಸಮ್ಮೇಳನ ಸಹಾಯಕರಾವಡದ ಮತ್ತು ಮಾತ್ರನೇ ಪಣ್ಣದು. ಈ ಸಮ್ಮೇಳನ ಔಪಚಾರಿಕವಾದ ಉದ್ಘಾಟನೆ ಮಾಡ್ತದೆ ಪ್ರಖ್ಯಾಪನೆ ಮಾಡ್ತದ್ದು ಎನ್ನ ಪಾತ್ರನು ಅಂತಾರೆ. ಧನ್ಯವಾದ ಕೆ ಆರ್ ಜಯಾನಂದರೆ. ಇತ್ತೆ ನಮ್ಮನ್ನು ಉದ್ದೇಶಿಸಿದ CPM ಪಕ್ಷದ ದಕ್ಷಿಣ ಕನ್ನಡ ಜಿಲ್ಲಾ ಸಮಿತಿಯ ಕಾರ್ಯದರ್ಶಿ ಕಾಮ್ರೇಡ್ ವಸಂತಾಚಾರ್ಲು ಪಾತ್ರೆಡೋದು ಕೇಳು. ಮಾನ್ಯ ನರೇಂದ್ರ ಮೋದಿ ಪ್ರತಿ ಒಂಜಿ ಇಲ್ಲಲ್ಲ ಡಿಗ್ರಿ ಪಡೆಯಿನ ಜವನೇರಿ ಜವನ್ ನಿಪುಣುಲೇರಿ ಬೇಲೆ ತಿಕ್ಕು ಬೇಲೆ ಇಜ್ಜಾನ್ ಲೆಕ್ಕ ಮಲ್ಪೆ ಕಾರಣನೇ ನರೇಂದ್ರ ಮೋದಿ. ಪ್ರತಿ ಒಂಜಿ ಇಲ್ಲಲ್ಲ ಒಂಜು ನಕ್ಲು ಬುಲ್ತೊಂದುಲೇರಿ ಗ್ಯಾಸ್ಗೆ ರೇಟ್ ಜಾಸ್ತಿ ಆತಂದ್ರೆ ಕರೆಂಟ್ ಬಿಲ್ ಜಾಸ್ತಿ ಆತಂದ್ರೆ ನೆಕ್ ಕಾರಣನೇ ನರೇಂದ್ರ ಮೋದಿ. ನಮ್ಮ ದೇಶದ ಗಡಿಟ್ಟು ಸೈನಿಕರು ಸೈಯೊಂದುಲೇರಿ ಉಗ್ರಗಾಮಿನ ಪುದಾಡ ಸೈನಿಕರನ್ನು ಕೆರೊಂದುಲೇರಿ ನೆಕ್ ಕಾರಣನೇ ಸನ್ಮಾನ್ಯ ನರೇಂದ್ರ ಮೋದಿ. ನಮ್ಮ ದೇಶದ ವಿದೇಶಾಂಗ ನೀತಿ ಅವು ಜಾಗತಿಕವಾದ ಪುದರ್ಪಡೆಯ ಅಲಿಪ್ತ ನೀತಿ ಆದುಂಡು ಅವೇನೆ ನಾಶ ಮಲ್ತದೆ. ವಿದೇಶ ಬೇತೆ ಬೇತೆ ರಾಷ್ಟ್ರಗಳಿಗೆ ಧೈರ್ಯ ಇಜ್ಜಾನ ಸ್ಥಿತಿ ಮಲ್ತಿನೇ ನರೇಂದ್ರ ಮೋದಿ. ಈ ದೇಶಗಳ ಬಂತದೆ ಲಾಕ್ಡೌನ್ ದೊಂಬುತ್ತಿರ ತೂವನ್ನೇ ಮಲ್ತದೆ, ಲಕ್ಷಾಂತರ ಸಂಖ್ಯೆದ ಜನಕ್ಕೆ ತೊಂದರೆ ಮಲ್ತದೆ, ನೂರಾರು ಜನಕ್ಕಳು ಸಾವಿರಾರು ಮೈಲಿ ನಡತದೆ, ನಿರ್ಗತಿ ಕಾಪುಣ ತಂದೆ ಬಲಿ ಕೊರ್ಪುನಂಜ ಸ್ಥಿತಿ ನಿರ್ಮಾಣ ಮಂದಿ ನರೇಂದ್ರ ಮೋದಿ. ನಮ್ಮ ದೇಶಡು ಸಾವಿರಾರು ಲಕ್ಷ ಗಟ್ಟಲೆ ಜನಗಳಿಗೆ ಕೊರೋನಾ ರೋಗ ಬಂದಾಗ ಉಚಿತವಾದ ಲಸಿಕೆ ಕೊರಲಿ, 10,000 ರೂಪಾಯಿ ಅಗ್ಲೆ ನೇರ ನಗದು ಅದು ಪಾಡ್ಲಿ, ಸಾರ್ವಜನಿಕ ಬಂಡವಾಳ ಅಕ್ಲೆ ಕೊರ್ಲೆ ಕೇರ್ನಾಗ ಕೊರಂದೆ ಅಕ್ಲೆನ ಬೀದಿ ಪಾಲು ಮಲ್ತಿನೆಟ್ ನರೇಂದ್ರ ಮೋದಿನ ಪಾತ್ರ ಉಂಡು. ಇನಿ ನಮ್ಮ ದೇಶದ ಸಂವಿಧಾನ ಜಾತ್ಯತೀತ ಪ್ರಜಾಪ್ರಭುತ್ವ ಒಂದು ಒಕ್ಕೂಟ ವ್ಯವಸ್ಥೆ ಸಂವಿಧಾನ ದೀನ ದಲಿತರಿಗೆ ಅಲ್ಪಸಂಖ್ಯಾತರಿಗೆ ಧೈರ್ಯ ಕೊರ್ನಂಜಿನ, ಶಿಕ್ಷಣ ಕೊರ್ನಂಜಿನ, ಉದ್ಯೋಗ ಕೊರ್ನಂಜಿನ, ಮೀಸಲಾತಿ ಮುಖಾಂತರ ಗೌರವದ ಸ್ಥಾನಮಾನ ಕೊರ್ನಂಜ ಜಾತ್ಯತೀತವಾಯಿನಂಜಿನ ಸಂವಿಧಾನನು ನಾಶ ಮಲ್ಪೆರಪಿದಾಡ್ನಿ ಸನ್ಮಾನ್ಯ ನರೇಂದ್ರ ಮೋದಿ. ನಮ್ಮ ದೇಶದ ಉದ್ದಗಲ ತುಲೆ ದೀನ ದಲಿತರ ಮಿತ್ತು ದೌರ್ಜನ್ಯ ಒಂದುಂಡು, ದಲಿತ ಪುಂಜೋನಕ್ಲ ಮಿತ್ತು ದೌರ್ಜನ್ಯ ಒಂದುಂಡು, ಅಲ್ಪಸಂಖ್ಯಾತರ ಧಾರ್ಮಿಕ ಹಕ್ಕದ ಮಿತ್ತು ದಾಳಿಯ ಒಂದುಂಡು. ಅಕ್ಲು ವಿದೇಶದ ಅಕ್ಲು ಅಕ್ಲೆ ಪೌರತ್ವ ಇಜ್ಜಿ ಪನ್ಮರೀತಿದೆ ಎನ್ಆರ್ಸಿ ಬೇತೆ ಬೇತೆ ನಮ್ಮನೆ ಸಿಎ ಪನ್ಮರೀತಿಡು ಇಡೀ ದೇಶದ ಪಿದಾಯಿ ಪಣ್ಣ ವ್ಯವಸ್ಥೆ ಮಲ್ತೊಂದುಲ್ಲೇರಿ. ನೇಕ ಕಾರಣ ಸನ್ಮಾನ್ಯ ನರೇಂದ್ರ ಮೋದಿ. ಪ್ರತಿ ಒಂಜಿ ವಿಷಯಗಳ ಕಾರಣೀಕರ್ತ ಆಯಿನಂಜ ನರೇಂದ್ರ ಮೋದಿ 2014 ಈ ದೇಶದ ಪ್ರಧಾನಮಂತ್ರಿ ಆನಗ ಮಾತಾ ಸಮಸ್ಯೆಗಳ ಪರಿಹಾರ ತಿಕ್ಕೊಂಡು ಪಂಡೇರಿ. ಪರಿಹಾರ ಇಜ್ಜಿ, ಬದಲಿ ಅದು ಇನಿ ಪೆಟ್ರೋಲ್ಗೂ 180 ರೂಪಾಯಿ ಆಯ್ತು ಲೀಟರ್ಗೆ, ಡೀಸೆಲ್ಗೆ ಒಂಜಿ ಲೀಟರ್ಗೆ 100 ರೂಪಾಯಿ ಆಯ್ತು. ಪೆಟ್ರೋಲ್ ಡೀಸೆಲ್ಗೆ ರೇಟ್ ಜಾಸ್ತಿ ಅಂಡ ಪ್ರತಿ ಒಂಜಿ ಆಹಾರ ವಸ್ತುಗಳ ದರ ಏರಿಕೆ ಆಪುಂಡು. ಮಾತಾ ರೀತಿಯ ವ್ಯವಸ್ಥೆ ಸುಖಿ ರಾಜ್ಯ ದೇಶನ ಕೊರ್ಪೆ ಪಂಡದು ಪ್ರಚಾರ ಮಂದಿನ ಓಲುಲ್ಲೇರಿ ಬಿಜೆಪಿ ದಕ್ಕಲು, ಓಲುಲ್ಲೇರಿ ಸಂಘ ಪರಿವಾರ ದಕ್ಕಲು, ಇನಿ ಮಣಿಪಾಂದ ಒಂದುಲೇರಿ. ಈತ ವಿಪರೀತ ಬೆಲೆ ಏರಿಕೆ ಆನಾಗ ಜನಕ್ಲೆ ಪಣೊಂದುಲೇರಿ ದೇಶಕ್ಕೆ ಸಲ ನಿಕ್ಲು 10 ರೂಪಾಯಿ ಕೊರ ಸಾಧ್ಯತೆ ಆಪುಜ ಅಂದ್. ಯಾನಿಕೇನ್ವೆ ನರೇಂದ್ರ ಮೋದಿನ ಸಂಬಳ ಜಾಸ್ತಿ ಹೆಂಚಾಯಿನಿ, ಸಾಮಾನ್ಯ ಜನಕ್ಲೆಗೆ ಸಂಬಳ ಉಂಡ, ಸಾಮಾನ್ಯ ಜನಕ್ಲೆ ಬೇಲೆ ಉಂಡ, ಸಾರ್ವಜನಿಕ ಉದ್ದಿಮೆಯಲ್ಲಿ ಮಾರಾಟ ಮಂತ್ ಲಕ್ಷಾಂತರ ಸಂಖ್ಯೆದ ಜನಕ್ಲೆನ ಬೀದಿ ಪಾಲು ಮಂತಿರತ್ತ, ಬ್ಯಾಂಕ್ಲೇನ ಖಾಸಗೀಕರಣ ಮಂತದೆ, ಇನ್ ರೈತರೆ ಕೃಷಿ ಕೂಲಿಗಾರಿ ಸಾಮಾನ್ಯ ಮಧ್ಯಮ ಕೈಗಾರಿಕೋದ್ಯಮನಕ್ಲೆಗೆ ಬೀದಿಯ ಪಾಲು ಮಲ್ಮನ್ಯ ನೀತಿ ಮಲ್ತಿರತ್ತ. ಈ ರೀತಿಯ ನೀತಿ ಮಲ್ಪನಾಗ ಓಲ್ಲರೆ ಓಲ್ಲರೆ ಸೂಲಿವಲೆ ಸುಳ್ಳು ಸುಳ್ಳು ಪ್ರಚಾರ ಮಂತದೀನಿ ಜನಕ್ಲೇನ್ ಬೀದಿ ತಪ್ಪ ಉಂದ್ಲಾರೆ. ಇನಿ ದೇಶ ಪ್ರೇಮಿ ಹೋರಾಟ ಮಲ್ತಿನಿ ಏರಿ, ದೇಶಕ್ಕೆ ಸಲಾದಿ ಸೈತಿನಿ ಏರಿ. ಆಂಡ ದೇಶ ವಿರೋಧಿ ಆದಿ ಬ್ರಿಟಿಷರಿಗೆ ಶರಣಾಗತಿಯನ್ನ ಸಾರ್ವರ್ಕರ್ ಲೆಕ್ಕಂದಿನ ವ್ಯಕ್ತಿಲೇನೆ ದೇಶ ವಿರೋಧಿ ವ್ಯಕ್ತಿಲೇನ ಪ್ರತಿಬಿಂಬ ಮಲ್ಪಾರಿ ಮೂರ್ತಿ ಮಲ್ಪಾರಿ. ಆಂಡ ದೇಶಕ್ಕೆ ಸಲಾದ ಸೈತಿನ ಪ್ರಾಣ ಕೊರ್ನಂಜ ಸೈನಿಕರು ಪತ್ತದೆ ನಮ್ಮ ದೇಶದ ಬೇತೆ ಬೇತೆ ನಾಗರಿಕರು ಏರುಲ್ಲರಿ ಅಕ್ಲೇನೆ ಇನಿ ಮಾನಹಾರಿ ಮಲ್ತೊಂದ್ಲಾರಿ, ಇನಿ ದಾಳಿ ಮಲ್ತೊಂದ್ಲಾರಿ. ಒಂಜಿ ಮೇಟೆ ಮಹಾತ್ಮ ಗಾಂಧೀಜಿ ದೇಶದ ದುರ್ಗತಿ ಕಾರಣ ಪನ್ಪರೆ, ಒಕ್ಕೊಂಜಿ ಮೇಟಿ ಕಾಂಗ್ರೆಸ್ ಸಾಲ ಮಂತದಿನಿ ಆವಿನ ಭರ್ತಿ ಮಲ್ಪರೆ ಸಾಧ್ಯತೆ ಇಜ್ಜಿ ಬನ್ಮರೀತಿನಿ ಪನ್ಪರೆ. 14ನೇ ತಾರೀಕು 2018 14 ಆಡಳಿತ ಬರ್ತದೆ, ಈತು ವರ್ಷದ ಆಡಳಿತ ಮಂತನಲ್ಲ ಸಾಲ ಸಂದರ ಸಾಧ್ಯತೆ ಅವನ್ನ ನರೇಂದ್ರ ಮೋದಿ ಖಂಡಿತವಲ್ಲ ಈ ದೇಶಕ್ಕೆ ಪರಿಹಾರ ಬಂದಲೆ. ನಮ್ಮ CPM party communist party ಸ್ವಾತಂತ್ರ್ಯ ಹೋರಾಟದ ಪುಟ್ಟದ ಬೈನ ಪಾರ್ಟಿ, ಸ್ವಾತಂತ್ರ್ಯ ಹೋರಾಟ ಸಂದರ್ಭ ಕಾರ್ಮಿಕರ ರೈತರನ್ನ ವಿದ್ಯಾರ್ಥಿ ಯೋಜನೆಗಳ ಸಂಘಟನೆ ಕಟ್ಟದೆ ಕಾನೂನು ರಚನೆ ಮಲ್ಪರೆ ತ್ಯಾಗ ಬಲಿದಾನ ಮಂದಿನ ಪಾರ್ಟಿ. ಆ ಮುಖಾಂತರ ಸಾರ್ವಜನಿಕ ಉದ್ದಿಮೆ ಬರ್ತೀನಿ, ಆ ಮುಖಾಂತರ ಸರ್ಕಾರಿ ಶಾಲೆಯಲ್ಲಿ ಬರ್ತೀನಿ, ಸರ್ಕಾರಿ ಆಸ್ಪತ್ರೆಯಲ್ಲಿ ಬರ್ತೀನಿ. ಇನಿ ಮಾತಲ ಖಾಸಗಿ ರಂಗ ಆಪುಂಡು, ಖಾಸಗೀಕರಣ ಆಪುಂಡು. ಇನಿ ಅದಾನಿ ಜನತಾ ಪಾರ್ಟಿ అయిన ಅದಾನಿ ಜನತಾ ಪಾರ್ಟಿ ನಮ್ಮ ದೇಶನ ಆಳೊಂದುಂಡು. ಈ ಅದಾನಿ ಜನತಾ ಪಾರ್ಟಿನೇ ಆಯ್ನಾತ್ ಬೇಗ ನಮ್ಮ ಸಮುದ್ರದ ಪಾಲು ಮಂತಿಜಿನಂಡ ಈ ದೇಶ ಒರಿಜಿ ಅಮೇರಿಕನ್ ಸಾಮ್ರಾಜ್ಯ ಅಡಿಯಾಲಾದ ಭಾರತ ದೇಶನು ನರೇಂದ್ರ ಮೋದಿ ಮಲ್ಪೇರಿ. ಈ ಒಂದು ವಿಚಾರವನ್ನು ಪನ್ಮೊಟ್ಟಿಗೆ ನಮ್ಮ ದೇಶ ಹಿಂದೂ ರಾಷ್ಟ್ರತ್ತೆ, ನಮ್ಮ ದೇಶ ಜಾತ್ಯಾತಿ ರಾಷ್ಟ್ರ, ನಮ್ಮ ಹಿಂದೂ ಅತ್ತೆ, ನಮ್ಮ ಮುಸ್ಲಿಂ ಅತ್ತೆ, ನಮ್ಮ ಕ್ರೈಸ್ತರತ್ತೆ, ಮಾತೆರ್ನ ಧರ್ಮಲ ಅಕ್ಲ ವೈಯಕ್ತಿಕ ಆಚರಣೆ ಮತಾಂತರ ಮಲ್ಪರೆ ಅವಕಾಶ ಸಂವಿಧಾನ ಕೊಡ್ತಲು. ಏರೆಗಳ ವೈಯಕ್ತಿಕವಾದ ವಾ ಧರ್ಮಗಳ ಮತಾಂತರ ಅವಕಾಶ ಕೊಡ್ತಿನ ಸಂವಿಧಾನ ಅಂಡ ಅವಿನ ಮಲ್ಪರೆ ಬಲ್ಲಿ ಇಂದಿನ ಮಲ್ಪರೆ ಬಲ್ಲಿ ಪಣದೆ ಸಂಘ ಪರಿವಾರದ ಗೀಟ್ ಪಾಡುವರ ನಿಖಲ ಗೀಟ್ಗೆ ವಿರುದ್ಧವಾದ ಕೆಂಪು ಕೆಂಪು ಬಾವುಟನ್ನು ಪತ್ತದೆ ಸಿಪಿಎಂ ಪಾರ್ಟಿದ ಲಕ್ಷಾಂತರ ಸಂಖ್ಯೆದ ಕಾರ್ಯಕರ್ತರೇ ಈ ದೇಶಕ್ಕೆ ಸಲಾದ ಪ್ರಾಣ ಕೊರಿಯರ್ ತಯಾರಾದುಲ್ಲೇರು ಪಣ್ಣ ಎಚ್ಚರಿಕೆ ಈ ಸಂದರ್ಭ ಕೊರ್ಪೆ. ಸಿಪಿಎಂ ಪಾರ್ಟಿ ದಕ್ಷಿಣ ಕನ್ನಡ ಜಿಲ್ಲೆಡೆ ಭಾರಿ ಮಲ್ಲ ಪಾತ್ರ ವಹಿಸುತ್ತದೆ. ಈ ದೇಶದ ಅಭಿವೃದ್ಧಿ ಸಲಾದೆ, ಈ ದೇಶದ ಕೈಗಾರಿಕೆದ ಅಭಿವೃದ್ಧಿ ಸಲಾದೆ, ಈ ದೇಶದ ಮಣ್ಣದ ರೈತರನ್ನ ಅಭಿವೃದ್ಧಿ ಸಲಾದೆ ಪ್ರಾಣ ತ್ಯಾಗ ಹೋರಾಟ ಮಂದಿ ನಂಜ ಪಾರ್ಟಿ. ಕೈಯುರ್ದ ಲೆಕ್ಕನ ಜಾಗದ ಕೈಯೂರು ಹೋರಾಟಗಾರರೇ ಉನ್ವೇ ಬಾವುಟ ಗುಡ್ಡಡೆ ಮರಣ ಶಿಕ್ಷೆ ಘೋಷಣೆ ಮಲ್ತದೆ. ದೇಶಕ್ಕೆ ಸಲಾದ ಪ್ರಾಣಕ್ಕೂ ತ್ಯಾಗ ಕೊನ್ನಂಜಿನ ಆ ರೈತರನ್ನ ಹಿನ್ನೆಲೆ ಇತ್ತು ನಂಜ party CPM party. ಆ ಕಾರಣಕ್ಕೆ ಪನ್ಪೆ ಕುಂದಾಪುರದ ಚೈತ್ರ ಅವಡೆ ಅದ ನಳಿನ್ ಕುಮಾರ್ ಕಟೀಲ್ ಈ ಜಿಲ್ಲೆಗೆ ಸೂಕರ್ಪ ಬಂದ ನಳಿನ್ ಕುಮಾರ್ ಕಟೀಲ್ ಅವಡೆ ಏತೆ ಉಗ್ರ ಭಾಷಣ ಮಲ್ತನಲ್ಲ ಅವೇನು ತೆಕ್ಕಾವ್ನ ಶಾಂತಿ ಕಡಪುಲಂಜಿನ ಪಾರ್ಟಿ ಸಿಪಿಎಂ ಪಾರ್ಟಿ ಉಂಡು ಪನ್ಮ ಎಚ್ಚರಿಕೆ ಕೊರ್ದು. ಸಿಪಿಎಂ ಪಾರ್ಟಿ ಸಮ್ಮೇಳನ ಮಲ್ತದಿನ ತೀರ್ಮಾನ ಮಲ್ತದೆ. ಈ ಉಳ್ಳಾಲ ಪ್ರದೇಶದ ಹಲವಾರು ಪ್ರಮುಖ ಸಮಸ್ಯೆದ ಬಗ್ಗೆ ಹೋರಾಟ ಮಲ್ತದೆ. ಸಮಸ್ಯೆನ ಪರಿಹಾರ ಮಲ್ಪರೆ ಮುಂಚೂಣಿ ಉಂಟು ಪನ್ಮ ತೀರ್ಮಾನ ಮಲ್ತಂದ್ರೆ, ಇನಿ ಭಾಗವಹಿಸಿನ ಜನಕುಲು ಈ ಸಿಪಿಎಂ ಪಾರ್ಟಿಗೆ ಬೆಂಬಲಿಸಾವಡು, ಈ ಸಿಪಿಎಂ ಪಾರ್ಟಿನ ಬೆಳೆಸೋಡು ಪನ್ಮ ರೀತಿಯ ಪಣೊಂದು ಎನ್ನ ಪಾತ್ರ ಮುಗಿಪೆ. ಇಂಕ್ಲಾಬ್, ಸಿಪಿಎಂ ಪಾರ್ಟಿ. ಪಿಲಾರ್ ಧನ್ಯವಾದ ಕೊರ್ದು ಸಭೆನ ಮುಗಿಪೋಡು ಪಂಡದು ಕೇಳೋಣ. ಸಿಪಿಎಂ ಪಕ್ಷದ 23ನೇ ಸಮ್ಮೇಳನದ ಇವಂಜಿ ಕಡೇತ ಬಹಿರಂಗ ಅಧಿವೇಶನಡು ಎಂಗ್ಲೆ ಮುಖ್ಯ ಭಾಷಣಗಾರರಾದ ಸುದೀರ್ಘವಾದ ಪಾತೇರ್ನ ಸಿಪಿಎಂ ಪಕ್ಷದ ಕಾಸರಗೋಡು ಜಿಲ್ಲಾ ಕಾರ್ಯದರ್ಶಿ ಮಂಡಳಿ ಸದಸ್ಯರು ಕೆ ಆರ್ ಜಯಾನಂದರಿಗೆ ಸುರುಕಾದ ಸಮ್ಮೇಳನ ಸ್ವಾಗತ ಸಮಿತಿದ ಪರವಾದ ಬೊಕ್ಕ ನಿಕಲ್ನ ಮಾತ ಪರವಾದ ಧನ್ಯವಾದಗಳನ್ನು ಅರ್ಪಣೆ ಮಲ್ತೊಂದುಲ್ಲ. ಅಂಚನೆ ಈ ಒಂಜಿ ಸಭೆಟ್ ಮುಖ್ಯ ಭಾಷಣಕಾರರಾದಿತ್ತನ ಸಿಪಿಎಂ ಪಕ್ಷದ ರಾಜ್ಯ ಮುಖಂಡರು, ಸಿಪಿಎಂ ಪಕ್ಷದ ಜಿಲ್ಲಾ ಸಮಿತಿ ಕಾರ್ಯದರ್ಶಿ ಕಮ್ರೇಡ್ ವಸಂತ ಆಚಾರ್ಯುಳ್ಳೇರು ಆರ್ಲ ಭಾಷಣ ಮಲ್ತೇರು. ಅರೆಲ್ಲ ನಿಕಲ್ನ ಮಾತ ಪರವಾದ, ಸ್ವಾಗತ ಸಮಿತಿ ಪರವಾದ ಹಾರ್ದಿಕವಾದ ಧನ್ಯವಾದ ಕೋರೊಂದುಲ್ಲ. ಅಂಚನೆ ಈ ಒಂಜಿ ಸಭೆತ ಅಧ್ಯಕ್ಷತೆಯನ್ನು ವಹಿಸಿನ ಸಿಪಿಎಂ ಪಕ್ಷದ ಹಿರಿಯ ಮುಖಂಡರು, ಸಿಪಿಎಂ ಪಕ್ಷದ ದಕ್ಷಿಣ ಕನ್ನಡ ಜಿಲ್ಲಾ ಕಾರ್ಯದರ್ಶಿ ಮಂಡಳಿ ಸದಸ್ಯರಾದ ಕಾಮ್ರೇಡ್ ಕೃಷ್ಣಪ್ಪ ಸಾಲ್ಯಾನ್ ಮೆರೆಗಳ ಸ್ವಾಗತ ಸಮಿತಿ ಬೊಕ್ಕ ನಿಕಲ್ ಮಾತು ಪರವಾದಲ ಧನ್ಯವಾದ ಕೊರ್ದು, ಈ ಒಂಜಿ ವೇದಿಕೆಡೆ ಸಿಪಿಎಂ ಪಕ್ಷದ ಜಿಲ್ಲಾ ಸಮಿತಿ ಸದಸ್ಯರಾದ ಪದ್ಮಾವತ್ ಶೆಟ್ಟುಳ್ಳೇರು, ಅಂಚನೆ ಈ ಒಂಜಿ ಸಮ್ಮೇಳನಡು ಈ ಪ್ರದೇಶದ ನೂತನ ಕಾರ್ಯದರ್ಶಿಯಾದ ಆಯ್ಕೆಯನ್ನ ಕಾಮ್ರೇಡ್ ಜಯಂತ್ ನಾಯ್ಕ್ ವೇದಿಕೆ ಅರೆನ ಸ್ವಾಗತ ಮಲ್ತೊಂದು.